विद्महे महाविद्घराज धीमहि तन्नो आदित्य प्रचोदयात्। ओम भुजंगेशाय विद्महे चक्षुष्षवाय धीमहि तन्नः सर्प प्रचोदयात्। यो वेदादो स्वर प्रोक्तो वेदान्ते च प्रतिष्ठितः तस्य प्रकृतिलीनस्य यः परस्य मजेश्वरः। इदं बलं मया देव स्थापितं व्रतस्तव तेन मे सफलावाप्तिर्भवेज्जन्मनि जन्मनि गुरवे नमः श्रीमो नमः प्रार्थनां समर्पयामि। ಮೂದು ಬರ್ಪಿರಂಚಿನ ದೇವದೇವರನ್ನು ಗ್ರಾಮದವರೇ ಒಂದು ಬತ್ತಿಂಚಿತ್ತು ಗ್ರಾಮದೇವರನ್ನು ಇಷ್ಟದೇವರನ್ನು ಕುಲದೇವರನ್ನು ಆರಾಧನೆ ಮಣಿಪಿಜ್ಜುತ್ತೆ ಮಹಾಗಣಪತಿ ಸರ್ವೇಶ್ವರನು ಬಡಾಜೆ ಬೂಡುತ್ತ ಮಹಾಗಣಪತಿ ತ್ರಿಪುರ ಸುಂದರನು ಅವೇ ರೀತಿಯಾದ ಆರಾಧನೆ ಮಂಟೋದು ಬರ್ಪಿಂಚಿತ್ತೆ ಕುಟುಂಬದ ಧರ್ಮದೈವಗಳನ್ನು ಭೂಮಿದ ಆಧಿಪತ್ಯನ ಪಡೆಯಂಚಿನ ನಾಗದೇವರನ್ನು ಸಪರಿವಾರ ಅರಸು ದೈವಗಳುಳ್ಳ ಸಪರಿವಾರ ದೈವದೇವತನಾಗ್ಲಡ ಭಕ್ತಿ ಶ್ರದ್ಧಾಪೂರ್ವಕವಾದ ಕುಲಕೋಟಿ ಕುಟುಂಬದ ಸಂಸಾರದಾಗ್ಲು ಭಕ್ತಿಪೂರ್ವಕವಾದ ಮಣಿಪಿಜ್ಜತ್ತೆ ಪ್ರಾರ್ಥನೆ ಋಣಾನುಬಂಧರ್ತಾವರ ಯೋಗ ಭಾಗ್ಯರ್ತಾವರ ಇನ್ನಿತ್ತ ದಿನ ಆ ಸತ್ಯಗುಳ್ಳ ಜೀರ್ಣೋದ್ಧಾರ ಕಾರ್ಯವನ್ನು ಮಣಿಪಿರಂಚಿನ ಯೋಗ ಭಾಗ್ಯಗಳು ಸತ್ಯಗಳು ನಮನ ಪಾಲುಗೂ ಒದಗಾತು ಕೊಡ್ತೇವೆ. ಮನುಷ್ಯನ ಸಂಪತ್ತು ಐಶ್ವರ್ಯ ಬದುಕು ಭಾಗ್ಯ ಓವುತ್ತುಳ್ಳ ಐಕೊಂಜಿ ಯೋಗ ಭಾಗ್ಯಗಳಿದ್ದೀಂದ ಅಂಡ ಓವುತ್ತುಲ ಸುಖ ಇದ್ದೀ ಪಂಡದು ಸಂಪತ್ತು ಉಂಡು ಬಂಡ ನಮಕು ಮಣಿಪಿರ ಸಾಧ್ಯ ಇದ್ದಿ ಐಶ್ವರ್ಯ ಉತ್ತುಲ್ಲ ಮಣಿಪಿರ ಸಾಧ್ಯ ಇದ್ದಿ ಐಕೊಂಜಿ ಯೋಗಲ ಭಾಗ್ಯಲ ಆಕ್ಲನ ಅನುಗ್ರಹಲ ಗುರು ಹಿರಿಯರನ್ನ ಆಕ್ಲನ ಅನುಗ್ರಹಲ ಇತ್ತನ ಮಾತ್ರ ಒಂಜಿ ಕಾರ್ಯ ಒಂಜಿ ಕುಟುಂಬ ಒಂಜಿ ಸಂಸಾರ ಒಂಜಿ ಮನುಷ್ಯ ಬೆಳಗ್ಯರ ಸಾಧ್ಯ. ಅಂಚಾದ ಪ್ರಗ ಆ ಭಗವಂತನ ಗುರು ಹಿರಿಯರನ್ನ ಆಕ್ಲನ ಧರ್ಮದೈವಗುಳ್ಳ ಅರಸುಗುಳ್ಳ ಸಪರಿವಾರ ದೈವದೇವತನ ಆಕ್ಲನ ಸಂಪೂರ್ಣವಾಗಿ ನಂಚಿನ ಅನುಗ್ರಹ ಇಡ್ತಾವರ ಈ ಕುಟುಂಬಗೂ ಇನಿತ್ತ ದಿನ ಶುಭ ಮುಹೂರ್ತ ಶುಭಗಳಿಗೆ ಪಂಪಿರಂಚಿನವು ಒದಗುತ್ತು ಬತ್ತತನಿ. ಅಂಚಾದ ಪ್ರಗ ಆ ಸತ್ಯಗುಳ್ಳ ಅನುಗ್ರಹಕ್ಕೆ ಓಡಾತು ಸತ್ಯಗುಳ್ಳ ಉರ್ಲಾಯಿನಂಚಿನ ಆರೂಢನು ನಿರ್ಮಾಣ ಮಣುಪೋಡು ಪಂಪಿರಂಚಿನ ಸಂಕಲ್ಪ ಅಪಗ ಪ್ರಕಾರವಾದ ಭೂಮಿತ ಆಧಿಪತ್ಯನು ಪಡೆಯಿನಂಚಿನ ನಾಗದೇವರಿಗೂ ಉತ್ತಮ ರೀತಿಯಾದಂಚಿನ ಆರೂಢ ನಿರ್ಮಾಣ ಮಂಟೊಂದು ಸಿಂಹಾಸನಟು ಚಿತ್ರಕೂಟು ವಿಶೇಷವಾದ ನಾಗದೇವರನ್ನ ಪ್ರತಿಷ್ಠಾ ಕಾರ್ಯನು ಮಣುಪುನಿ ಪಡೆದು ಸಂಕಲ್ಪ ಆ ಪ್ರಕಾರವಾದ ಐತ್ತ ಅಂಗವಾದ ಇನಿತ್ತ ದಿನ ಭೂಮಿತ ಆಧಿಪತ್ಯನು ಪಡೆಯಿನಂಚಿನ ಭೂಮಿಯ ಅಪ್ಪೆ ಪಂಪಿರಂಚಿನ ಸ್ವರೂಪಕಲ ಬನಟು ಭುವನೇಶ್ವರನು ಮನಸಾಪೂರ್ವಕವಾದ ಆರಾಧನೆ ಮಂಟೊಂದು ಆಕ್ಲನ ಶುಭ ಮುಹೂರ್ತಡು ಕೆಸರು ಕಲ್ಲನ್ನು ಪಾಡೊಂದು ಆ ಭೂದೇವಿನ ಅನುಗ್ರಹರ್ತಾವರ ಉತ್ತಮ ರೀತಿಯಾಗಿ ನಂಚಿನ ನಾಗದೇವರಿಗೆ ಬೋಡ ಅಂಚಿತ್ತಿ ಆರೂಢನು ವಾಸ್ತು ಪ್ರಕಾರವಾದ ಮಂಟೋಣ್ಣಿ ಪಡೆದು ಅವೇ ರೀತಿಯಾದ ಅರಸು ದೈವಗಳನ್ನ ಚಿತ್ತಗು ಉತ್ತಮ ರೀತಿಯಾಗಿ ನಂಚಿನ ಆರೂಢನು ಅವೇ ರೀತಿಯಾದ ಧರ್ಮದೈವ ಸಾಯಂಕಾಲ ತಪ್ಪೆ ಧರ್ಮದೈವ ಪಂಡಿತ ಆರಾಧನೆ ಮಂಟೊಂದು ಬರ್ಪಿಂಚಿತ್ತಿ ಧರ್ಮದೈವಗಳನ್ನ ದಿವ್ಯ ಚಿತ್ತಗುಳ ಸಪರಿವಾರ ದೈವದೇವತೆಗಳನ್ನ ದಿವ್ಯ ಚಿತ್ತಗು ಉತ್ತಮ ರೀತಿಯಾಗಿ ನಂಚಿನ ವಾಸ್ತು ಪ್ರಕಾರವಾಗಿ ನಂಚಿನ ಆರೂಢ ನಿರ್ಮಾಣ ಕಾರ್ಯನು ಮಣುಪುರಿ ಪಂಡಿತು ಈ ನಿತ್ಯ ಶುಭ ಮುಹೂರ್ತ ಶುಭಗಳಿಗೆ ಜತ್ತೊಂದ ಅವಾಗ ಜಪ್ಪುನಂಚಿನ ಕಾರ್ಯವು ಒಬ್ಬೇ ರೀತಿಯಾದಂಚಿನ ಕೊರತೆಗುಳ್ಳ ಪರಿಹಾರವಲ್ಲಿ ಮೂರ್ತ ಪಂಪಿನಂಚಿನ ಅಮೃತಗಳಿಗೆ ಆತ ನಮನ ಪಾಲುಗೂ ಒದಗುತ್ತ ಬರುವುದು ಸಂಕಲ್ಪ ಮಂತ್ರಂಚಿನ ಕಾರ್ಯ ಶೀಘ್ರಾತಿ ಶೀಘ್ರತೆ ಆರೂಢನು ನಿರ್ಮಾಣ ಮಂತೊಂದು ಆಕ್ಲನ ಪ್ರತಿಷ್ಠಾ ಬ್ರಹ್ಮಕಲಶಾಭಿಷೇಕನು ಮಣ್ಪಿಂಚಿತ್ತಿ ಯೋಗ ಭಾಗ್ಯನು ನಮನ ಪಾಲುಗೂ ಒದಗುತ್ತು ಬರುವುದು ಪಂಡಿತು ಭಗವಂತನ ದಿವ್ಯ ಸಾನ್ನಿಧ್ಯಗೂ ಯಥಾಶಕ್ತಿ ಫಲಪುಷ್ಪಲ್ಲ ಯಥಾಶಕ್ತಿ ಕಾಣಿಕೆಲ್ಲಾದಿ ಒಂದು ಭಕ್ತಿಪೂರ್ವಕವಾದ ಮಣ್ಪಿನಿ ಆ ಪ್ರಕಾರವಾದ ಜತ್ತಿಂಚಿತ್ತಿ ಕಾರ್ಯವು ಒಬ್ಬೇ ರೀತಿ ಆನಿಂಚಿನ ತಡೆಗೋಡೆಲ್ಲ ಇದ್ಯಾಂದೆ ಐಕಬೋಡ ಆನಿಂಚಿನ ಜನಬಲ ಧನಬಲ ಸಕಲ ಸಂಪತ್ತು ಅಷ್ಟೈಶ್ವರ್ಯ ಸೌಭಾಗ್ಯವು ಕೊರತೆ ಯಾವಾಂದನ ರೀತಿಗೂ ಕುಟುಂಬಡು ಐಕ್ಯಮತ್ಯ ಸಾಮರಸ್ಯಟು ಒಗ್ಗಟ್ಟು ಒಮ್ಮನಸ್ಸು ಏಕರಾಶಿಟು ಉಂಟುದು ಭಿನ್ನಾಭಿಪ್ರಾಯಗಳು ಬರಾಂದೆ ಒರ್ಲುಟೆ ಶೀಘ್ರತೆ ಉತ್ತಮ ರೀತಿಯಾದಂಚಿನ ಆರೂಢನು ಸತ್ಯಗಳಿಗೆ ವಾ ರೀತಿಯಾದ ಬೋಡೋ ಅವೇ ರೀತಿಯಾದ ನಮನ ಕೈಟ್ಟು ಕೊರತೆಗಳು ಇದ್ಯಾಂದೆ ವಾಸ್ತು ವೈಕಲ್ಯತೆಗಳು ಉಂಡಾವನ್ನ ಲೆಕ್ಕ ಪೊರ್ಲುಟೆ ನಮನ ಕೈಟ್ಟು ನಲಪಾತು ಶೀಘ್ರತೆ ಪ್ರತಿಷ್ಠೆ ಮಂತದು ಬ್ರಹ್ಮಕಲಶಾಭಿಷೇಕಾರಾಧನೆ ಕಣ್ಣಾರೆ ತೂಪಿಂಚಿತ್ತಿ ಯೋಗ ಭಾಗ್ಯನು ಸತ್ಯಗಳು ನಮನ ಪಾಲು ಒದಗಾತು ಗುರುಡು ಪಂಡಿತು ಭಗವಂತನ ದಿವ್ಯ ಸಾನ್ನಿಧ್ಯಗಳು ಒಳಬಿದ್ದಿತ್ತಿ ಪ್ರಾರ್ಥನೆ. ಓಂ ತದೇವ ಲಗ್ನಂ ಸುಕರಂ ತದೇವ ತಾರಾಬಲಂ ಚಂದ್ರಬಲಂ ತದೇವ ವಿದ್ಯಾಬಲಂ ದೈವಬಲಂ ತದೇವ ಲಕ್ಷ್ಮೀವತೇಂಗ್ರಿಯೋ ಸ್ಮರಾಮಿ.
ಕೊಡಂಚಿ ಸಂಪೂರ್ಣವಾಗಿನ ಅನುಗ್ರಹ ಶೀಘ್ರಾದಿ ಉತ್ತಮ ರೀತಿಯಾದ ಆರೂಢ ನಿರ್ಮಾಣವನ್ನು ಆಗಲಿ ಬ್ರಹ್ಮಗಳ ಶಾಸಕ ಆರಾಧನೆ ಮಾಡಿದ್ದು ಯೋಗ ಭಾಗ್ಯಗಳು ಆಗಲಿ ಒಳಪುಟವಾದ ಯೋಗ ಭಾಗ್ಯಗಳು ಅನುಗ್ರಹಿಸಿದ್ದು ಕುಲಕೋಟಿ ಕುಟುಂಬದ ಉತ್ತರೋತ್ತರವಾದ ಅಭಿವೃದ್ಧಿಗೆ ಬೆಳಗಾವಿನ ಯೋಗ ಭಾಗ್ಯಗಳು ಸತ್ಯಗುಣ ಅನುಗ್ರಹಿಸಿರುವುದು ಭಗವಂತ ದಿವ್ಯಸಾನಿಧ್ಯವಂತಿದ್ದು ಮಂಗಲದೇವರ ಆರೋಗ್ಯ ಹಂಚು ಬರ್ತದೆ.
ಶಿಲಾನ್ಯಾಸ ಮಾಡಿಕೊಳ್ಳುವುದು ಎನ್ನುವುದಾಗಿ ಆ ಪ್ರಕಾರವಾಗಿ ಒಂದು ಗೃಹವನ್ನಾಗಲಿ ಕ್ಷೇತ್ರವನ್ನಾಗಲಿ ದೇವಾಲಯಗಳನ್ನು ನಿರ್ಮಾಣ ಮಾಡತಕ್ಕಂಥ ಸಂದರ್ಭದಲ್ಲಿ ಭೂದೇವಿಯ ಅನುಗ್ರಹವನ್ನು ಸಮಾನವಾಗಿರತಕ್ಕಂಥದ್ದು ಅನ್ನುವುದಾಗಿ. ಹಾಗಿರುವಾಗ ಅಂತಹ ಭೂಖನನವನ್ನು ಮಾಡಬಾರದು. ಅದೇ ರೀತಿಯಾಗಿ ಭೂಖನನ ದಾರವನ್ನು ಛೇದ ಮಾಡಬಾರದು. ಅದೇ ರೀತಿಯಾಗಿ ಪಾಷಾಣ ಖಂಡನ ಮಾಡಬಾರದು ಅಂತ ಶಾಸ್ತ್ರದಲ್ಲಿ ಆರೂಢ ಕಾರ್ಯಗಳನ್ನು ನಿರ್ವಿಘ್ನವಾಗಿ ನೆರವೇರಿಸತಕ್ಕಂಥ ಯೋಗ ಭಾಗ್ಯಗಳನ್ನು, ಅದರಲ್ಲಿ ಬರತಕ್ಕಂಥ ದುರಿತ ದೋಷಗಳನ್ನೆಲ್ಲವನ್ನೂ ಕೂಡ ತಾಯಿ ಪರಿಹರಿಸ್ತಾಳೆ ಅನ್ನುವುದಾಗಿ ಶಾಸ್ತ್ರದ ನಿರ್ಣಯ. ಹಾಗಿರುವಾಗ ಅಂತಹ ಮಹಾದೇವಿಯ ಸಂಪೂರ್ಣವಾದಂಥ ಅನುಗ್ರಹಕ್ಕೆ ಬೇಕಾದಂಥ ಆರಾಧನೆಯನ್ನು ಮಾಡಿಕೊಂಡಿದ್ದೇವೆ. ಮಾಡಿರತಕ್ಕಂಥ ಸೇವಾರಾಧನೆಯಿಂದ ತಾಯಿ ಸಂತೋಷದಿಂದ ಸ್ವೀಕಾರ ಮಾಡಿಕೊಂಡು ಸಂಕಲ್ಪಿಸಿಕೊಂಡಂಥ ಜೀರ್ಣೋದ್ಧಾರ ಕಾರ್ಯಕ್ಕೆ ಯಾವುದೇ ರೀತಿಯಾದಂಥ ಕುಂದುಕೊರತೆಗಳು ಇಲ್ಲದೆ ಒಳ್ಳೆಯ ರೀತಿಯಿಂದ ಮಾಡತಕ್ಕಂಥ ಯೋಗಭಾಗ್ಯಗಳನ್ನು ಅನುಗ್ರಹಿಸಿ ಶೀಘ್ರಾತಿ ಶೀಘ್ರದಲ್ಲಿ ಪ್ರವೇಶ ಆಗತಕ್ಕಂಥ ಯೋಗಭಾಗ್ಯಗಳನ್ನು, ಬ್ರಹ್ಮಕಲಶಾಭಿಷೇಕ ಆರಾಧನೆಯಿಂದ ಮಾಡತಕ್ಕಂಥ ಯೋಗಭಾಗ್ಯಗಳನ್ನು ಅನುಗ್ರಹಿಸಿ ಉತ್ತರೋತ್ತರವಾದಂಥ ಅಭಿವೃದ್ಧಿಯನ್ನು ಕರುಣಿಸಬೇಕು ಅನ್ನುವುದಾಗಿ ತಾಯಿಯ ಪಾದಗಮನಗಳಲ್ಲಿಯೂ ಅದೇ ರೀತಿಯಾಗಿ ಧರ್ಮದೇವತೆಗಳಲ್ಲಿಯೂ ಭಕ್ತಿ ಶ್ರದ್ಧಾಪೂರ್ವಕವಾಗಿ ಮಾಡತಕ್ಕಂಥ ಸಮಸ್ತ ಮಂಗಲ ದೇವರಾಜ್ಞರ
ಆಚಾರಿ ಶಿಲ್ಪಿಗಳು ಶ್ರೀಮತಿ ಸಂಧ್ಯಾ ಬೆಂಗಳೂರು, ಅದೇ ರೀತಿ ನಮ್ಮ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿ ಹರೀಶ್ ಮಂಜೇಶ್ವರ ಹಾಗೂ ಪ್ರವೀಣ್ ಬಗಮಿಲ ದಯವಿಟ್ಟು ವೇದಿಕೆಯನ್ನು ಅಲಂಕರಿಸಬೇಕಂತ ತಮ್ಮನ್ನು ವಿನಂತಿಸಿಕೊಳ್ತಾ ಇದ್ದೇನೆ. ಈಗ ಸಭಾ ಕಾರ್ಯಕ್ರಮದಲ್ಲಿ ಸಾಕ್ಷಿಯಾಗಿದ್ದೇವೆ. ಗಣ್ಯ ಅತಿಥಿಗಳನ್ನು ಈಗಾಗಲೇ ವೇದಿಕೆಗೆ ಬರಮಾಡಿಕೊಂಡಿದ್ದೇವೆ. ಎಲ್ಲರಿಗೂ ಕೂಡ ಸುವರ್ಣ ಕುಟುಂಬದ ಪರವಾಗಿ ಆತ್ಮೀಯ ಸ್ವಾಗತವನ್ನ ಬಯಸ್ತಾ ಇದ್ದೀನಿ. ಮಾತೆರೆಗಳ ಉಡಲು ದಿಂಜಿನ ಒಂಜಿ ಸ್ವಾಗತವನ್ನು ಯಾನು ಬಯಸೊಂದಿಲ್ಲ. ಒವೇ ಒಂಜಿ ಕಾರ್ಯಕ್ರಮ ಆವಡ್ನಾಂಡ ದೈವ ದೇವರನ್ನು ದುಂಬುದಿದು ಸುಗಿಪು ನಾವು ನಮ್ಮ ಒಂಜಿ ಸತ್ ಸಂಪ್ರದಾಯ ಅಂಚೆನೆ ಇತ್ತೆ ಈ ಎಲ್ಲಿಯ ಮಟ್ಟದ ಸಭಾ ಕಾರ್ಯಕ್ರಮವನ್ನು ಒಂಜಿ ಪ್ರಾರ್ಥನೆ ತೊಟ್ಟುಗು ದೇವರನ ಸ್ತುತಿ ತೊಟ್ಟುಗು ನಮ್ಮ ಶುರು ಮಲ್ಪುಗ ಅನನ್ಯ ಕುಮಾರಿ ಅನನ್ಯ ಪ್ರಾರ್ಥನೆ ಎಂಚ ಪುಗರಡೆ ಮಲ್ಲ ಬಂಜಿಗೆ ಮರಿತ ಒಂಜ ಕಟ್ಟಿಗೆ ಅಂಚಿ ಇಂಚಿ ಸವಾರಿ ಹೋಯರೆ ಎಲ್ಲೇ ನಿನಿಗ ತೇರುಗೆ ಬೊಳ್ಳಿಗಿರಿ ದುಲ್ಲಾಯನ ಉಲ್ಲಾಲ್ತಿನ ಕೊಂಡಾಟೋದ ಉಲ್ಲಮೋನದ ಪಿಲ್ಲೆ ಕಾರಡು ಸುಗಿ ಪುಗೆ ಜೆ ಬೊಳ್ಳಿದ ಆನೆ ಮೋನೆದ ಸ್ವಾಮಿಯೇ ರೇ ಪಾದ ಸುಗಿ ತೊನುವೆ ರೇ ಪಾದ ಸುಗಿ ತೊನುವೆ ರೇ ಪಾದ ಸುಗಿ ತೊನುವೆ ಅಂಚೆನೆ ಇತ್ತೆ ಬತ್ತಿನ ಬಿನ್ನೆರೆನೆ ಎದುಕೊಂಡ್ರಲ್ಲೇರು ಶ್ರೀ ಆನಂದ್ ಕೆ ಅಸೇಗೋಳಿ ಅರಸು ಮಂಜುಸ್ನರ್ ಧೂಮಾವತಿ ಗಂಟ ಮೈಸಂದಾಯ ಕೋಟಿ ಚೆನ್ನಯರು ವೈದ್ಯನಾಥ ನಾಗದೇವರು ಕಲ್ಲುರಟಿ ಪಂಜುರ್ಲಿ ಪರಿವಾರ ದೈವಗಳು ಮತ್ತು ಸುವರ್ಣ ಕುಟುಂಬದ ಚಾವಡಿ ಮನೆಯ ಜೀರ್ಣೋದ್ಧರದ ಪ್ರಯುಕ್ತ ಭೂಮಿ ಪೂಜೆ ಮತ್ತು ಶಿಲಾನ್ಯಾಸ ಕಾರ್ಯಕ್ರಮ ಇವಾಗಲೇ ಬಹಳ ಅದ್ದೂರಿಯಿಂದ ವಿಧಿ ವಿಧಾನಗಳಿಂದ ಬಹಳ ಸುಂದರವಾಗಿ ಮೂಡಿ ಬಂದಿದೆ. ಮುಂದೆ ಉದ್ಘಾಟನಾ ಕಾರ್ಯಕ್ರಮಕ್ಕೋಸ್ಕರ ನಾವು ರಾಜ ಬೆಲ್ಚಪಾಡ್ರನ್ನು ಕೇಳಿಕೊಂಡಾಗ ಖಂಡಿತವಾಗಿ ಬಹಳ ಸಂತೋಷದವರು ಒಪ್ಪಿಕೊಂಡಿದ್ದಾರೆ. ನಮ್ಮ ಕಾರ್ಯಕ್ರಮದಲ್ಲಿ ಆಸೀನರಾಗಿದ್ದಾರೆ. ಅವರನ್ನ ಈ ಸುವರ್ಣ ಕುಟುಂಬಸ್ಥರ ಪರವಾಗಿ ನಾನು ಬಹಳ ಗೌರವದಿಂದ ಸ್ವಾಗತಿಸ್ತಾ ಇದ್ದೇನೆ. ಹಾಗೆ ಇನ್ನೋರ್ವ ನರ್ತಕರು ಆಗಿರತಕ್ಕಂಥ ಶ್ರೀ ವಾಮಯ್ಯ ಇವರನ್ನು ಕೂಡ ಬಹಳ ಪ್ರೀತಿ ನಮ್ಮ ಪೂಜಾರಿ ಇದ್ದಾರೆ. ಅವರನ್ನು ಕೂಡ ಬಹಳ ಗೌರವದಿಂದ ಸ್ವಾಗತಿಸಿಕೊಂಡಿದ್ದೇನೆ. ಹಾಗೆ ನಮ್ಮ ಕೋಶಾಧಿಕಾರಿ
ನಮ್ಮ ಮಾತ ಇಡೀ ಕುಟುಂಬ ಕಾರ್ಯಕ್ರಮ ಸ್ವೀಕಾರ ಮಾಡುವ ನಮ್ಮ ಮಾತೆಲ್ಲ ಉತ್ತರೋತ್ತರ ಅಭಿವೃದ್ಧಿನ ಪಡೆಯಲು ಬಂದಿನ ಸದುದ್ದೇಶ ಶ್ರೀ ರಾಜು ಬೆಜ್ಜಾಡಿ ರಾಜು ಬೆಜ್ಜಾಡಿ ನಮ್ಮನ್ನು ಆಶೀರ್ವಾದ ಮಾಡ್ಬೇಡೋಲ್ಲೇನೆ ಅದನ್ನ ಆಶೀರ್ವಾದದ ಪಾತ್ರೆಗೂ ನಮ್ಮ ಮಾತ ಕೊಂಡಕ್ಕೆ ಸರ್ವ ದೈವ ದೇವರಿಗೆ ದೈವೊಲೆಗೆ ನಾಗದೇವರಿಗೆ ತಿರುಪತಿ ವೆಂಕಟರಮಣ ದೇವರಿಗೆ ಗುರು ಹಿರಿಯರ ನಕಲಿಗೆ ತರೆತಂಗ ಒಂದು ಮಿತ್ತ ಚಾವಡಿಡು ಅಧ್ಯಕ್ಷರು ವಹಿಸಿನ ಶೇಖರಣ್ಣ ಅಂಚನೆ ಎಡತ ಬಲತ ಕುಲ್ಲಿನ ಮಾತ ಮಲ್ಲ ಗಣ್ಯ ವ್ಯಕ್ತಿಲೆ ಉದ್ಯಾವರದ ಮೂಲ್ಯರು ಮಾನ್ಯರ ಚಾಕಿರಿ ಮಣ್ಪುಣಗ್ಲೆ ಗುರಿಕಾರಣಗ್ಲೆ ಅಂಚನೆ ಕುಟುಂಬದಾಗ್ಲೆ ಅಂಚನೆ ಎದುರು ಉಪ್ಪುನಂಚಿನ ಇನಿ ಕುಟುಂಬದ ತರವಾಡದ ಶಿಲಾನ್ಯಾಸ ಕಾರ್ಯಕ್ರಮಗೂ ಬೈದನ ಮಾತ ಕುಟುಂಬದ ಭಗವದ್ ಬಿನ್ಯರೆ ಅಂಚನೆ ಪೊದ್ದುರ್ನಗ್ಲೆ ನೆರೆಕರೆತಗ್ಲೆ ಇನಿ ಪೊಸೋಟದ ಮಣ್ಣಡು ಮಾಮಲ್ಲವಾಯಿನ ಕಾರ್ಯಕ್ರಮ ವಾಕಾಲುಡು ಬತ್ತದ ಕಾಂಜ ಸಂಸಾರದ ಬೆರಿಪತ್ತೊಂದು ಬತ್ತದ ಈ ಪುಣ್ಯದ ಮಣ್ಣಡು ದೈವ ದೇವಿರ ನಿಲೆಯಾತೇರೆಂದು ಪನ್ಪುಣ ಅಸಾಧ್ಯ ಆಂಡಲ ಆನಿದ ದಿನುಟು ಉದ್ಯಾವರದ ದೈವಲ್ಲ ಇಂಚಿನೊಂಚಿ ಮನೆತನದ ಗೌರವವು ಅಕಲ ನಿಷ್ಠೆಗೆ ಭಕ್ತಿಗೆ ಒಲಿದು ಉದ್ಯಾವರದ ಸತ್ಯುಲ್ಲ ತೋ ಗೊಚ್ಚಾಲೆಡು ಕೊಲ್ಲುದು ಕಾಯಿದ ಸಮ್ಮನ ಬೊಂಡದ ಪಲಾರ ಮಂತದ ನನದುಂಬುದ ದಿನಮಾನದ ಗಳಿಗಿಡೆ ಎಂಕಲ್ಲ ಉದ್ಯಾವರದ ಮಣ್ಣಡು ಒಂಜರಂಗೈ ನೀರು ಪತ್ತೆ ಸ್ವಲ್ಪ ಉಪ್ಪಕೊರಿ ಒಂಜಿ ಚಾಕಿರಿಗೆ ಜನ ಬೋಡುದು ಪಂಡದು ಆನಿದ ದಿನುಟು ವಾ ದಿನಾಂದ ಪಂಡದು ನಮಗ ಗೊತ್ತಿಜ್ಜಿ ಕನ್ನಡ ತೂಯಿನಾಗ್ಲಿಜ್ಜೇರು ಕೆಬಿಟಿ ಕೇನ್ನಾಗ್ಲಿ ಎತ್ತೋ ಜನ ಒಪ್ಪೇರು ಐನಕೇನೊಂದು ಆನಿಡ್ ದಿನಿ ಮುಟ್ಟಲ ಅಕಲು ಮರ್ತನಂಚಿನ ಎಡ್ಡೆಪ್ಪುನ ಮನಪ ಒಂದು ಮೂಲ ಒಂಜರಂಗೈ ನೀರು ಪತ್ತೆ ಸ್ವಲ್ಪ ಉರ್ಪ ಕೊರಿಯರು ದಾಂಡಲ ಕಾಲಾದಿಪೋದು ವರ್ಷಾದಿ ಬರ್ಪುನಂಚಿನ ಕಾಲಗಟ್ಟುಡು ಕಾಲದ ನೇಮೋತ್ಸವ ಮತ್ತೊಂದು ಅಭಯದ ನುಡಿಪತ್ತೊಂದು ಸಾಯದ ಗಂಧ ಪತ್ತೊಂದು ಅವೇತೋ ಪೊಣ್ಣ ಸಂಸಾರ ಆಣ್ಣ ಸಂಸಾರ ಇನಿ ತಾತ ದಿನುಟ್ಟು ಕೋಪೆ ಒಂಜಾದಿತ್ತಿನ ದಾಂಡಲ ಅಕಲಕಲ್ಲ ಬಂಜಿದ ಭೂಷಣ ಗಾತ್ರ ಅಕಲಕಲ್ಲ ಚೀಲ ಜಿಂಜಾಯರ್ ಅಕಲಕಲು ಬೇತೆ ಬೇತೆ ಊರುಗು ಪೋದು ಬೆಲ್ಪುನಂಚಿನ ಪೊರ್ತುಡು ಅವಲೌಲು ಇಲ್ಲು ಕಟ್ಟದ ಕುಲ್ಲಿಯರಿಂದ ಅಂಡಲ ಕಾಲಾದಿ ಪೋದು ವರ್ಷಾದಿ ಬರ್ಪುನಂಚಿನ ಕಾಲಗಟ್ಟುಡಿಂಕಲ ಧರ್ಮದೈವ ಪನ್ಪುನಂಚಿನ ನಿಲೆತ್ತ ಮಟ್ಟಿಡು ತುಳುನಾಡದ ಸಂಸ್ಕೃತದ ಪ್ರಕಾರ ಒಂಜಿ ಕೂಟಾಟಿಗೆ ಒಂದಿತ್ತಿನ ಜಾಗೆಂದು ಬಂಡ ಪೊಸೋಟದ ಮಣ್ಣಡು ಬಂದುಲೆ ಅಂಚಿನಂಜಿ ಪೊಸೋಟದ ಮಣ್ಣಡಿ ಇನಿತಾತ ದಿನೋಟು ಹಿರಿಯಾಗ್ಲು ಮಂತ ನಾವು ಅಜೀರ್ಣಾವಸ್ಥೆಡು ಜೀರ್ಣೋದ್ಧಾರ ಮಾಡ್ಕೊಂಡು ಪನ್ಪುನಂಚಿನ ಏಕಚಿತ್ತ ಮನಸ್ಸಿದೆ ನಿಖಲ್ಲ ಅಪ್ಪೆ ಅಮ್ಮೇರು ನಿಖಲೆಗೆ ತೋಜಾಯಿ ನಂಚಿನ ದೈವ ದೇವೇರಿ ಆ ನಿಡಿದ ಪುಟ್ಟು ನಂಚಿನ ಪೊರ್ತುರು ನಮಕ್ಕ ಬಂಪುನ ನಮ್ಮ ದೈವ ದೇವರಿಗೆ ತೋಜಾವಣಿಗೆ ನಮ್ಮ ಅಪ್ಪೆ ಅಮ್ಮೇರು ಆನಿಡ್ದಿನಿ ಮುಟ್ಟಲ ಮೂಲ ಆಪುನಂಚಿನ ಆಗಭೋಗದ ಕಾರ್ಯಗೂ ಬರದು ಅವಳು ಬೋಡಾಯಿನಿಂಚಿನ ಸಲಹೆ ಸಹಕಾರನು ಮಾತಲ್ಲ ಕೊರದು ಆ ದೇವಿನ ಆಶೀರ್ವಾದ ಪ್ರಕಾರ ಇನಿ ನಮ್ಮ ಅಪ್ಪೆ ಅಮ್ಮೇರು ಪೆದ್ದಿನ ಕೇಳುನೆ ಪೆದ್ದಿಂದ ಅಪ್ಪೆ ಸಾಂಕಂಡ ಸಮ್ಮಲೆಗೆ ಸಮಾನವಾಯಿಸಿ ಚಿತ್ತೋಲಿನ ತುಂಬಾ ಪುದಿ ಒಂದು ಎನ್ನ ಜೋಕುಲು ಬಾಲೆಲಿಗೆ 4 ಅಕ್ಷರ ಬರಬುದಪ್ಪೆನ ಆಶೀರ್ವಾದನು ಕೊರ್ಲೆಂದು ಏರಾಂಡಲ ಲೋಕೊಡಿತ್ತನ ಕುಲ ಆನಿದ ದಿನುಡು ದೇವದೇವರಿ ಕೊರ್ನಂಚಿನ 4 ಅಕ್ಷರದ ಬರಬುದಪ್ಪೆನ ಆಶೀರ್ವಾದ ಕಲ್ತಿನಂಚಿನ ವಿದ್ಯೆನ ಬತ್ತೊಂದು ಇನಿ ಉದ್ಯೋಗ ಮಂಪುನಂಚಿನ ಪುತ್ತಲು ಧರ್ಮದೈವ ಅಜೀರ್ಣಾವಸ್ಥೆಡು ಮಂಟುನಂಚಿನ ಯೋಗ್ಯವಾಯಿನ ಜನಕುಲು ತೀರ್ಮಾನ ಮಂತದ ದೈವದೇವಿನ ಅಭಯದ ನುಡಿ ಪತ್ತದ ಪದರಾಡ ರಾಸಿನ ಚಿಂತನೆ ಮಂತೊಂಡೇರಿ ಪುಣ್ಯದ ಮಣ್ಣಡು ಅವಳು ತೋಜಿ ನಿನಿತಾತ ದಿನುಡು ನಿಖಲ ಮಠ ಮಂದಿರ ನಿಖಲ ದೈವದೇವಿರ ನಿಲೆಯಾಯಿನಂಚಿನ ಮನೆ ಮಂಚಾವುಡು ನೂನ್ಯತ ಉಂಡು ಗುಡಿ ಗೋಪುರ ನೂನ್ಯತ ಉಂಡು ನಾಗದೇವಿನ ಕಲ್ಲಡಿ ಏರುಪೇರುಂಡು ತಿರುಪತಿ ವೆಂಕಟರಮಣ ದೇವಿನ ಮುಡಿಪುಡಿ ವ್ಯತ್ಯಾಸ ಉಂಟು ಪನ್ಪುನಂಚಿನಿರಾದೆ ಅಪ್ಪೆ ಕಲ್ಲುಟ್ಟಿ ಪಂಜುರ್ಲಿನ ಸಾನ್ನಿಧ್ಯಡು ಏರಿಳಿತ ಉಂಡು ಅಂಚಿನ ಪೊರ್ತುಡು ಮಾತೆಲ್ಲ ಕೋಪೆ ಮಣ್ಪಾವಣ್ಣಿ ರಾಡಿದ ಕಿರಿಯಾಗ್ಲೇನ ದೀವೊಂದು ಕಿರಿಯಾಗ್ಲೇನ ದೀವೊಂದು ಎಡತ ಬಲತ ದೀವೊಂದೊಂಜಿ ಕೂಟಾಟಿಗೆ ಮಾಡ್ತೊಂಡಿರು ನಿಖಲು ಮಾತೆಲ್ಲ ಒಪ್ಪಿಗೆ ಕೊರಡರ ಹೋಲು ಆಗಭೋಗದ ಕಾರ್ಯವು ಉವ್ಯಂಜಿ ಕಾರ್ಯ ಆವಡು ದಂಡಲ ಉದ್ಯಾವರದ ದೇವಲ್ಲ ಸನ್ನಿಧಾನಡು ಬಂದದ ಬಂಗಾರದ ಕಿರೋಡು ಅಭಯದ ನುಡಿ ಪತ್ತೊಂಡರು ಸಾಯದ ಗಂಧ ಪತ್ತೊಂಡರು ಧರ್ಮದೈವನು ಗೊಳ್ಪುಡು ಪಾಡೊಂಡರು ಮಾಯದ ನುಡಿ ಪತ್ತೊಂಡರು ಇನಿತಾತ ದಿನುಟ್ಟು ಹಿರಿಯಾಗ್ಲು ಮಂತಿನಂಚಿನ ಮಾತಲ ದಿನದ ಕಳಿತ ನಮ್ಮ ನೆಲ ಸಮಾನ ಮಂತದ ಪ್ರಥಮಗೂ ನೆಲನು ತಟ್ಟು ಮಣ್ಪಾವೊಂಡ ಇನಿ ಅನೇಕ ತರತ ಪೋಡಿಗೆ ಭಯ ನಮಗ ಮಾತೆರೆಗಳ ಆಯರ ಸುರಾಂಡು ಬಾಲಾಲಯಡು ದೀತರ್ ಅವಳು ಪೂಜೆ ಮಣ್ಪುಣಗ ಇಂಕ್ಲೆಗಳ ಪೋಡಿಗೆ ಆವುದು ನನ್ನ ಎತ್ತ ಸಮಯ ಮುಲ್ಪ ಮಣ್ಪುಣೆ ಮುಲ್ಪಳಂಚಿನ ಎಟ್ಟೆತ್ತಿನಗಳು ಎತ್ತೋ ಜನ ಉಳ್ಳಿ ಇರೋದು ಬಂಡದು ಇನಿ ಸಾಕ್ಷಿ ಆದುಂಡು ಬಂದುಲೆ ಕುಟುಂಬದಕ್ಕಳು ಮಾತೆರ್ಲ ಬೈದಾರ ನಿಖಲ್ನ ಬೇಲಿನ ಬಿಡುದು ಎಂಕ್ಲನ ಧರ್ಮದೈವ ಮೂಲ ಸ್ಥಾನಡು ನೆಲೆಯಾವಡು ಎಂಕ್ಲಿಗೆ ನನ್ನ ಎಡ್ಡೆಪ್ಪು ಮಣ್ಪೊಡುದು ಪಣ್ಪುನಂಚಿನ ಇರಾದೆ ಅಂಚಿನ ಪುತ್ತಲು ಇನ್ನು ಕೆಲವು ದುಷ್ಟ ಶಕ್ತಿಲ ಮೂಲ ನಿರ್ಮಾಣ ಆತನದ ಪಣಿಯರೆ ಬೇಜಾರಾವುದುಂಡು ಅಕ್ಲೆಗಳ ದೈವ ಎಡ್ಡೆಪ್ಪುದ ಬುದ್ಧಿನ ಕೊರ್ದು ಈ ದೈವದ ಮಿತ್ತು ನಮ್ಮ
ಹಿರಿಯಾಕುಲ್ ದೀನಂಚಿನ ನಂಬಿಕೆ ವಿಶ್ವಾಸವನ್ನು ದೀವೊಂದು ಅಕುಲ್ಲ ಈ ಸಾನ್ನಿಧ್ಯಗೂ ಅಕ್ಲೆಡ್ ದಾಯಿನಂಚಿನ ಧನಸಾಯವನ್ನು ಮನ್ಪಾವೊಂದು ಈ ಕಾರ್ಯವು ಯಶಸ್ಸಿಗೆ ಕಾರಣಕರ್ತೆರಾವಡುದು ಈ ಮೂಲಕ ನಿಕ್ಲಿನ ದುಂಬಪ್ಪು ದೀವೊಂದು ಅಕ್ಲೆಗೆ ಸುರೂಖಾದಿಯನ್ನು ಎಡ್ಡೆಪ್ಪು ಬಯಕೊಂದುಲ್ಲೆ ಅಂಚಿನ ಒಂಜಿ ಕಾರ್ಯ ಇನಿ ನಮ್ಮ ತರೆತಮಿತ್ತುಂಡು ಬಂದುಲೆ ಇನಿ ಮಲೆಯಾದ ಬತ್ತಿನ ಮೈಂದು ಮನ್ಪಾಲೆ ತರೆಟಿತ್ತಿನ ಬಾರ ಪುಗೆಲ್ಗೆ ಜಾಲಿ ಅಂತ ಪಂಪು ನಂಚಿನ ಇರಾದೆ ನಮ್ಮ ಹಿರಿಯಾಕ್ಲಿತ್ತೇನೆ ಇನಿ ನಮ್ಮ ತರೆತಮಿತ್ತು ಮಲ್ಲ ಪುಗೆಲ್ಗೆ ದೀವುಡು ತರೆಟಿತ್ತಿನ ಬಾರನು ಇನಿ ಅಜೀರ್ಣಾವಸ್ಥೆಡಿತ್ತಿನಂಚಿನ ಈ ಒಂಜಿ ಕ್ಷೇತ್ರನು ಮಾತಲ ಜೀರ್ಣೋದ್ಧಾರ ಮನ್ಪಡುದು ನಾಗದೇವರನ ಚಿತ್ತೋನು ಬತ್ತೊಂಡ ಪ್ರಥಮಗು ಇರುವೆರರ ಸುಳ್ಳ ಸಾನ್ನಿಧ್ಯಗು ಬತ್ತೊಂಡ ಪಂಜುರ್ಲಿ ಮೈಸಂದಾಯ ಬಂಟನ ಸಾನ್ನಿಧ್ಯಗು ಬತ್ತೊಂಡ ಕಲ್ಲುಟ್ಟಿ ಪಂಜುರ್ಲಿ ಅಪ್ಪೆನ ಸನ್ನಿಧಾನಗು ಪೋವಂಡ ನನ್ನ ದಾನೆಗೆ ಎಂದು ಪಂಪುನಂಚಿನ ಇರಾದಿರಪ್ಪುನಂಚಿನ ಪುರ್ತರು ಕಾಂಜೀರ್ನ ಇಲ್ಲಡೆ ಬತ್ತೊಂಡ ಅವಳು ನಮಕ್ ದೈವ ದೇವಿಯರು ಮಾತಿರ್ಲ ಆಶೀರ್ವಾದ ಕೊರಿಯರು ನಾಡಲ್ಲ ಕಾಂಜೀರ್ ನಿಲ್ಲಲು ಬತ್ತದು ಒಂಜಿ ಮುಕ್ಕುಳಿ ನೀರು ಪರ್ದೆ ಒಂಜಿ ತುಂಡು ಬೆಲ್ಲ ತಿಲ್ಲದ ನಮ್ಮ ದೇಹವು ದಾಹ ಮಾತಲ ದೂರ ಮನಪಾದ ಮನಸ್ಸು ಒಂಜಿ ನೆಮ್ಮದಿ ಕೊಡ್ಬೇರಿಗೆ ನಮ್ಮ ದೇವಿಯರೇ ಅಂಚಿನ ಕಾರ್ಯ ಮಾತಲ ನನ್ನ ದುಂಬಗ ಆಯರು ಐಕ ಬೋಡಾಯಿನಂಚಿನ ಸಕಲ ಸಂಪಾದನೆಲ ಬೋಡು ಮಾರ್ಗದರ್ಶನಲ ಬೋಡು ಇನಿ ಎಪ್ಪಾಣ 7 ದೇಶದ ಪಿದೈಲ ಬಂಜಿದ ಭೂಷಣ ಗಾತ್ರ ಬೆನ್ಪುನಂಚಿನ ಜೋಕುಲು ಎತ್ತೋ ಉಳ್ಳೇರು ಅಕ್ಲೆಗಲೆ ನೀ ಬರಿಯರಾಯಿಜಿಂದಾಂಡ ಅಕ್ಲೆಗೆ ಮುಲ್ಪದ ಕಾರ್ಯವನ್ನು ಮಾತಲ ತೋಜಾವರುಡು ಪಂಪುನಂಚಿನ ಇರಾದಿರು ಐಕ್ಯಲ ಬೋಡಾಯಿನಂಚಿನ ವ್ಯವಸ್ಥೆಯನ್ನು ಮಂತದೇರು ಅಂಚಿನ ಪೊರ್ತರು ಈ ಮೂಲ 5 ಜನ ಗೂಂಟಾದುಲ್ಲೇರು ನಿಜವಾದ ಲಕಲ್ನ ಪುದರ್ಯಾನ ಪಂಪಜಿ ನಿಕ್ಲೆಗೆ ತೋಜುನು ಮೂಲು ಏತ್ತಕಲು ಬೆನ್ಪೇರು ದಾನೆ ಮನ್ಪೇರಂದು ಎಂಕುಲು ಸಂಕ್ರಮಣದ ದಿನ ತಾನಿ ಬನ್ನಗಲ ಅಕಲು ಪಾರೊಂದು ಎಂಕ್ಲೆಡ್ ದುಂಬು ಬತ್ತದ ಮೂಳುಳ್ಳೇರು ಶುದ್ಧಾಚರಣೆ ಮಂತೊಂದು ಅಡಿತಿದೆ ಆಂಚನೆ ನಿಖಲ್ನ ಕುಟುಂಬದ ಕುಲ್ಲ ಬರ್ಪೇರಿಕ್ಲೆ ಮಸ್ತ್ ಖುಷಿ ಇನಿ ಬಾಲಾಲಯ ಇಡಿತ್ತೇರ್ದಾಂಡಲ ಒಂಜಿ ತುಂಡು ಪರಿಮಳನು ಒಂಜೀತಿ ಎಣ್ಣೆನ ಪತ್ತೊಂದು ಬತ್ತದ ದೈವಲೇಕಲ ಕಷ್ಟನು ಪರಿಹಾರ ಮತ್ತು ಕುರ್ಲೆ ಇಂಕ್ಲೆಗೆ ಎಡ್ಡೆಪ್ಪು ಮನ್ಪುಲೆ ನಿಖಲ್ಲ ಸನ್ನಿಧಾನ ರಾಪಿನಂಚಿನ ಆಗಭೋಗದ ಕಾರ್ಯವು ನನ್ನ ದುಂಬುಡುದು ಇಂಕ್ಲೆಗೆ ಸಹಾಯ ಮನ್ಪುನಂಚಿನ ಯೋಗ ಭಾಗ್ಯಡೆತ್ತಾದು ಗುರ್ಲೆ ಅಂಚಿನಂಜಿ ಕಾರ್ಯ ನಿಖಲ್ನ ಕೈಟ ಆಯರುಂಡು ಕಾಂಜ ಸಂಸಾರದ ಕುಲುವ ಕಾಲುಡಾನಿದ ದಿನುಟು ಆ ದೈವ ದೇವಿಯರು ಮಾತೆರ್ಲ ಅಂಚತ್ತಿಗೆ ಇಂಚ ಅಂದು ಮದಿತ್ತೊಂದು ನಿಖಲ್ನ ಸಂಸಾರ ಇನಿಮುಟ್ಟಲ್ ನಡಪಾದ ಕನತೆರ ಅಂಚೆನೆ ನನ್ನ ದುಂಬುದ ದಿನಮಾನದ ಗಳಿಗೆಲ್ಲ ಸೂರ್ಯ ಚಂದ್ರ ಕಾಲ ಮುಟ್ಟಲ ನಮ್ಮ ಹಿರಿಯಾಕುಲ್ ಮಂತನಂಚಿನ ಕಟ್ಟುವರಿಯೋಡು ಪಂಪುನಂಚಿನ ಇರಾದೆ ಪೊಸೋಟುದ ಮಣ್ಣಡು ಕಾಂಜ ಸಂಸಾರದ ಕುಲು ಸರ್ವೇರ್ಲ ಇನಿ ಪಿದಾಡ್ದಾರೆ ಈ ಕಾರ್ಯಕ್ರಮ ಯಶಸ್ವಿ ಆವಡದ ಬಂಡದ ಯಕಡೆ ಬ್ರಹ್ಮಸಭೆ ಸಾರು ಪ್ರಾರ್ಥನೆ ಮಂತ ಲೆಕ್ಕನೆ ನಕಲಿಗೆ ನಮಕ ಬೋಡಾಯಿನಂಚಿನ ಜಾಗೆಡು ಸಕಲ ಸಂಪಾದನೆ ಕೈವದಗಾದು ಕೊರಡು ಆಯ್ನಾತ್ ಸಿಗುರುಡು ಗುಡಿ ಗೋಪುರುಡು ಮನೆ ಮಂಚಾವುಡು ನಮ್ಮ ದೈವ ದೇವಿಯರು ಕೊಲ್ಲುದು ಅಭಯದ ನುಡಿ ಸಾಯದ ಗಂಧಪತ್ತು ನಂಚಿನ ಯೋಗನೆತ್ತಾದು ಕೊರಡುದು ಈ ಮೂಲಕ ಪನೊಂದು ನನ್ನ ದುಂಬಗ ನಿಖಲ್ನ ಮಲ್ಲ ದೇಹಡದಾಪನಂಚಿನ ಸಹಾಯ ಈ ಮಣ್ಣಗಾಯರುಂಡು ದನದ ರೂಪುಡು ಸಹಾಯ ಅವರುಂಡು ವಸ್ತು ರೂಪುಡು ಆಯರುಂಡು ಮಾತಾ ರೂಪುಡ್ಲ ಈ ಮಣ್ಣಗ ನಿಖಲಿಗೆ ಸಹಾಯ ಮನ್ಪೊಳಿ ಅಂಚೆನೆ ನೆತ್ತೇರ್ನ ಬೆಗರು ಮನ್ಪಾದ ಬೆಂಪುನಂಚಿನ ಸೇವಾ ಕರ್ತೆರ್ಲ ನಮಕ್ ಅಗತ್ಯ ಉಂಡು ಈ ಮಣ್ಣಡು ಅಂಚಿನ ಒಂಜಿ ಕಾರ್ಯಗು ನಿಖಲಿಗೆ ಮಾತೆರೆಗಳ ಆರೋಗ್ಯ ಕೊರಡು ಎಡ್ಡೆಪ್ಪುದ ಆ ಒಂಜಿ ಬದುಕು ನಮಕ್ ಮಾತೆರೆಗಳು ಒಪ್ಪಡು ಆ ತುಳುನಾಡದ ಉರ್ಮೆ ದೈವ ದೇವಿಯರು ನಮಕ್ ಆಶೀರ್ವಾದ ಮನ್ಪಡು ಅಂಚೆನೆ ಕಾಂಜ ಸಂಸಾರಡು ನೆನವರಿಗೆ ಮಂತೊಂದು ಬತ್ತನಂಚಿನ ದೈವ ದೇವಿಯರನ ಆಶೀರ್ವಾದ ಒಟ್ಟಿಗೂ ಪಡೆದು ಪನ್ನೊಂದು ಎಂಕ್ ಇನ್ನಿಕಲ್ನ ಯಾನ ಒಂಜರ್ಗೈ ನೀರು ಪತ್ತೆ ಸಲ್ ಪುರ್ಪ ಕೊರ್ಪುನಯಾನ ಅದಲ್ಲ ಈ ವೇದಿಕೆ ದಮಿತ್ತು ಇನಿತಾತ ದಿನೊಟ್ಟು ಹಿರಿಯರ್ನಕಲ್ನ ಆಶೀರ್ವಾದ ಒಂಜಿ ದೀಪ ಪ್ರಜ್ವಲನೆ ಮನ್ಪೆರೆ ಕೊರಿಯರ್ ಆ ದೀಪ ಪ್ರಜ್ವಲನೆ ಪ್ರಕಾಶವಾದ ಕತ್ತಲನೆ ಎಂಚ ಮಾಜಾದ ಅಂಚೆನೆ ಈ ಕಾಂಜ ಸಂಸಾರಗಳ ಬತ್ತಿನಂಚಿನ ಕತ್ತಲಿನ ಮಾಜಾದ ಕೊರ್ಪುನಕ್ಲೆಗೆ ಕೊರ್ಪುನ ಬುದ್ಧಿನ ಕೊರ್ದು ಬುದ್ಧಿ ಚಾಂದನಕ್ಲೆಗೆ ಬುದ್ಧಿ ಪುಟ್ಟಾದ ಜ್ಞಾನ ಚಾಂದನಕ್ಲೆಗೆ ಜ್ಞಾನ ಪುಟ್ಟಾದ ಮಾತೆರೆಲ್ಲ ಐಕ್ಯ ಮತ್ತ ಮನ್ಪಾದ ಈ ಬೇಲೆಗೆ ದಾಳ ಒಂಜಿ ತಡಸ್ಥ ಬರಂದೆ ಪೊರ್ಲುರ್ದು ಇನಿಡ್ದು ಬುಕ್ಕ ನಮಕ್ ದೇವಿರು ಕೊರ್ನ ಆಜ್ಞೆಡ್ದು ದುಂಬೆ ಈ ಗುಡಿಗೋಪುರ ಆಪುನಂಚಿನ ಯೋಗ ಭಾಗ್ಯನು ಎತ್ತಾದು ಕೊರಡದು ಪಣೊಂದು ಎನ್ನ ಅವಕಾಶಗಳು ನೀ ಅವೊಂದು ಎನ್ನ ರಡ್ಡು ಪಾತೆರುಂತವೆ ನಮಸ್ಕಾರ. ನಮ್ಮ ಕುಟುಂಬದ ಧರ್ಮದೈವಲು ಶ್ರೀ ಮರ್ಲು ಜುಮಾದಿ ಬಂಟ ಮೈಸಂದಾಯ ವೈದ್ಯನಾಥ ದೈವಲು ಅಂಚನೆ ಕೋಟಿ ಚೆನ್ನೈರು ಅಂಚನೆ ವಾಸುಕಿ ನಾಗರಾಜ ದೇವರು ಮೂಲು ನೆಲೆಯಾದಿ ನನದ ದುಂಬದ ಆ ಒಂಜಿ ಕಾರ್ಯಕ್ರಮ ಮುಲ್ಪ ನಡಪೆರ ಬೋರಂಡು ಸರಿ ಸುಮಾರು 1,000 ವರ್ಷದ ಇತಿಹಾಸ ಈ ಪೊಸೋಡ ಮಣ್ಣಗೆ ಉಂಡು ಧರ್ಮಗಳು ನೆಲೆಯ ನೆಚ್ಚಿನ ಈ ಪುಣ್ಯದ ಭೂಮಿಗೆ ಸುರುಕಾದ ಉದ್ಯಾವರದ ಅರಸದಯ್ಯಲು ಮೂಲನಾಗ ದೇವರಿಗೆ ವಂದನೆ ಮಲ್ತೊಂದು ಪಿರಾಕಡೆ ಈ ಮನ್ನಡೆ ಅತಿ ಶುದ್ಧಾಚಾರ ಅಂಚನೆ ಭಯಭಕ್ತಿ ನಡ್ತನ ಸಂಸಾರ ನಮ್ಮ ಆಣಿದ ಕಾಲೋಡು ಇರುವೇರು ಅರಸಲು ಮೂಲ ಬರ್ತದೆ
ಒಂಜಿಕೊಂಡೆ ಪೇರು ಪರ್ನಂಚಿನ ಆ ಸಂದರ್ಭ ನಿಕ್ಲೆಗೆ ತೆರಿಪ ಒಂದು ಈ ಮಣ್ಣದ ಕಲೆ ಕಾರ್ಮಿಕನು ಮೆಚ್ಚಿದ ಈ ಮಣ್ಣದ ನೆಲೆಯಾದ ಉದ್ಯಾವರ ಅರಸು ದೈವಲು ಇದಕ್ಕೆ ಅವೇತೋ ಕಾಲ ಕರಿಂಡೆ ಆ ಕಾಲಗೂ ಲೆಕ್ಕ ಪಾಡ್ಯರೆ ಸಾಧ್ಯ ಆನಿದ ಬಕ್ಕ ನಮ್ಮ ಹಿರಿಯಾಕುಲು ಮೋಲು ಆ ದೈವಲೆಗೆ ಬೋಡಾಪಿಂಚಿ ಪೂರ ಪೂಣೀರು ಪರ್ವಲನ್ನು ಕರಿತಂದು ಇಲ್ಲಿ ಮುಟ್ಟ ನಮ್ಮ ಕಿರಿಯಾಕುಲು ಮಂತ್ರಂಚನ ಮಂತ್ರನಡೆಗೆ ಒಬೆ ದೋಷ ಕೊರತೆ ಕೊರಂದಲಕ್ಕ ಇನ್ನು ಕಾಪ್ತಂದು ಬೈದಿರು ದೈವ ಬಂದುಲೆ ದಯಪಂಡ ಸರಿಸುಮಾರು 40 ವರ್ಷದ ನಮ್ಮ ಈ ಗುಡಿ ಗೋಪುರ ಮುಳಿ ಮಾಡಿಡ ಇತರ ಸಂದರ್ಭಗಳು ನಮ್ಮ ಸಂಸಾರದ ಹಿರಿಯ ಕುಲ ಆಯ್ನಂಚಿನ ಶ್ರೀ ಶಿವಪ್ಪ ಪೂಜಾರಿ ಜನ್ನ ಪೂಜಾರು ಯಾದವ ಪೂಜಾರಿ ಅಂಚನೆ ಕಾಂಜಿಯರು ಐದು ಬಕ್ಕ ಅನೇಕ ಅದ್ವೇರ್ ಪೊದ್ವೇರು ಸೇರಿದು ಆ ಮುಳಿ ಮಾಡಿನ ಎತ್ತದೆ ಭಾರಿ ಬಂಗಡು ಓಡ್ದ ಒಂಜಿ ಗುಡಿ ಗೋಪುರ ಕಟ್ಟದ ಅಂಚನೆ ಐಕೆ ಬಳಜ ತಂತ್ರದ ಮುಖಾಂತರ ಬ್ರಹ್ಮಕಲಶ ಮಲ್ತದೆ ಆನಿದ ಕಷ್ಟ ಕಾಲೋಡು ಮುಳಿತ ಮಾಡಿರ್ದು ಓಡ್ದ ಮಾಡಕ್ಕೆ ಬರ್ತದೆ ಬ್ರಹ್ಮಕಲಶ ಬರ್ತದೆ ಅವೇತೋ ವರ್ಷದ ಬಕ್ಕ ಸರಿ ಸುಮಾರು 28 ವರ್ಷದ ಬಕ್ಕ ನಮ್ಮ ಕುಡ್ಲದ ದಾಮೋದರ ಸುವರ್ಣ 60 ಅಡಿಗಳ ನೆಂಚಿನ ಶ್ರೀಮಾನ್ ಪ್ರಭಾಕರ್ ಪೂಜಾರಿ ಬಕ್ಕ ರಮೇಶ್ ಸುವರ್ಣ ಮೇಘಲ ಫ್ಯಾಮಿಲಿ ದಕ್ಕಲು ಈ ಕುಟುಂಬಕ್ಕೂ ಸೇರ್ಪಡೆ ಬಕ್ಕ ನಮ್ಮ ಮುಲ್ತ ಸ್ಥಳದ ಚಿತ್ರಣ ಬದಲಾವಣೆ ಆಂಡ್ ಅವಕ್ಕೆ ಬೋಡಾಪುರಂಚಿನ ಐವೇಜನ ಅಕ್ಕಲು ಖರ್ಚು ಮಲ್ತದೆ ಐಕ್ಯ ಬೋಡಾಪುರಂಚಿನ ಆ ದೇವರನ್ನ ಗುಡಿ ಗೋಪುರ ಬಾರಿ ಬೊರ್ಲುಡು ಮಲ್ತದೆ ಬಳಜ ತಂತ್ರ ಮುಖಾಂತರ ಬ್ರಹ್ಮಕಲಶಲ ಮಲ್ತದೆ ಆನಿರ್ದ ಇನಿ ಮುಟ್ಟ ಇತ ಕರಿಣ 2 ವರ್ಷಕ್ಕೂ ದುಂಬು ಅವೇನ ನಮ್ಮ ಪುನಃ ಬ್ರಹ್ಮಕಲಶ ಮಲ್ಪೋಡು ಪನ್ಪುಲಂಚಿನ ತೀರ್ಮಾನ ಎಂಕಲು ಟ್ರಸ್ಟ್ ದಕ್ಕಲು ಹಿರಿಯಕ್ಕಲು ಮಾತೆಲ್ಲ ಇರ್ತದೆ ಎಂಕಲು ఆయన పునర్నిర్మాణ మల్పడు శిథిలవాయినంచిన ఆ వంజి గుడి గోపురను కూడా పొసతాదే మల్పడు పల్పిన ఆ వంజి ఏక నిర్ణయుడు మాత ನಮ್ಮ ಅರಸು ದೈವಲ್ನ ಅಪ್ಪನನೆ ಪಡೆಯುವುದು ಮುಲ್ಪ ಈ ಕೆಲಸ ಕಾರ್ಯ ಜೈದ ಬಂದುಲೆ ಇಲ್ಲಿ ಮಲ್ಪೋಡು ಬಂದು ಬಿದರ್ದು ಸರಿ ಸುಮಾರು 1.5 ವರ್ಷ ಹೆಚ್ಚು ಕಮ್ಮಿ ಕರಿ ಈತ ಪೊರ್ತುಗು ಒಂದು ಅರ್ಧ ಕೋಡಿ ಎತ್ತೊಡಿತದೆ ದಾದನ ಮಾತಲ ಎಡ್ಡೆ ಪೇರ ಸಾಧ್ಯಜಿಗೆ ಐಟು ಒಂಜಲ್ಲ ಪೊಟ್ಟು ಪುಡು ಆ ಒಂಜಿ ಪೊಟ್ಟುಡು ಇಡೀ ಸ್ವಲ್ಪ ತರ್ಬ ಎಡ್ಡೆಂತಿನ ಬೀಜಲ ಪೊಟ್ಟಾದೆ ಪೋಪುನು ಅಲ್ಪುಣ ಒಂಜಿ ಪಾತೆರ ಅತ್ತೆ ಕೃಷ್ಣ ಅಂಚನೆ ಆ ದೈವಗಳು ನಮ್ಮನ್ನು ಪೂರ ಪೊಟ್ಟಾರ ಬಿಜ್ಜಿಯರು ಐದು ಬಕ್ಕ ಐಲೆ ನಮ್ಮ ಜೀರ್ಣೋದ್ಧಾರ ಮಲ್ಪಡು ಮಲ್ಪಡ ಒಂದು ವಿಷಯನು ಖ್ಯಾತ ಜ್ಯೋತಿಷರ ದಿನೇಶ್ ಪಡಿಕರ್ ಆರಣ ಮುಖಾಂತರ ಸ್ವರ್ಣ ಪ್ರಶ್ನೆ ಅಷ್ಟಮಂಗಲ ಪ್ರಶ್ನೆ ಸತತ ಆಜಿ ದಿನ ಅವೇನೆ ಪೂರ್ಣ ಬರ್ತದೆ ಐಟು ಬತ್ತಿನಂಚಿನ ಲೋಪದೋಷಲನೆ ಪರಿಹಾರ ಬರ್ತದೆ ಐಕ ಬೋಡಾಪಿನಂಚಿನ ಆ ಒಂಜಿ ನಿಮೂರ್ತಿನ ಬರ್ತದೆ ನನ್ನ ದುಂಬಗ ನಮ್ಮ ಸಂಸಾರಗೂ ಒಬೆ ತರತ ಆ ಒಂಜಿ ಭಂಗ ಬರಿಯರ ಬಲ್ಲಿ ದೋಷ ಬರಿಯರ ಬಲ್ಲಿ ಪನ್ಪುಣ ಒಂಜಿ ಏಕ ಇರಾದೇನ ದೀವೊಂದು ಎಂಕಲು ಮಾತೆಲ್ಲ ಕುಟುಂಬ ಸಂಸಾರ ನಮ್ಮ ಐಕ ಬೋಡಾಪಿನಂಚಿನ ಆ ದೈವಧೈರ್ಯ ಬೋಪನಾಡು ಪಟ್ಟ ಪರಕೆ ಆ ಪ್ರೇತ ಬಾಧೆ ಪೂರ ನಿರ್ಮೂಲನೆ ಮಾಡ್ತದೆ
ಐದು ಪಕ್ಕ ದೈವಲನೆ ಶ್ರೀ ಗೋಪಾಲಕೃಷ್ಣ ಬಡಜ ಗೋಪಾಲಕೃಷ್ಣ ತಂತಿನ ಆ ನೇತೃತ್ವಡು ಐದು ಬಾಲಾಲಯಗೂ ಬದಲಾವಣೆ ಮಲ್ತ ಆ ಬಾಲಾಲಯಗೂ ನಮ್ಮ ಬಿಲ್ಲವ ಸಮಾಜ ಸೇವಾ ಸಂಘ ಮಂಜೇಶ್ವರ ಉಂದೇತ ಪದಾಧಿಕಾರಿಗಳ ಎಂಕ್ಲೆಗೆ ಬಾಲಾಲಯ ಕಟ್ಟಿರೆ ಕೊಂಚ ಅವಕಾಶ ಮಾಡಿಕೊಂಡು ಬಂದಾಗ ಸಂಘದ ಅಧ್ಯಕ್ಷರ ಅಂಚಿನ ಶ್ರೀ ಕೃಷ್ಣ ಶುಕ್ರಪ್ಪ ಅಂಚ ಕೃಷ್ಣಣ್ಣೆ ಮಾಧವಣ್ಣೆ ಅಂಚ ಕುಟ್ಟೆಣ್ಣೆ ಬಕ ಇತರ ಮಾತಾ ಪದಾಧಿಕಾರಿಗಳ ವಿಷಯ ತೆರಿಪಾದಕಲು ಐಕ ಬೋರ್ಡ್ ಒಪ್ಪಿಗೆ ಎಂಕ್ಲೆ ಕೊರ್ನೇರು ಬಕ ಈ ಮಣ್ಣಡೆ ನೆಲೆಯಂಚಿನ ಆ ಶಕ್ತಿಲೇನೆ ನಮ್ಮ ಅಲ್ಪ ವೇದಿಕೆ ದುಡ್ಡು ಬಾಲಾಲಯದ ಮುಖಾಂತರ ಸಂಕೋಚ ಮಂಚದ ತಂತ್ರವರಿಯರು ಕೊಲ್ಲದಿರು ಬಂದಲೆ ಐದು ಬಕ್ಕ ನಮ್ಮ ಸಂಕಲ್ಪ ಮತ್ತ ಆಯ್ನತ್ ಬೇಗ ಆ ಒಂದು ಗುಡಿ ಗೋಪುರ ನಮಕ್ ಮಲ್ತದ ಆವಡು ಅವತ್ತಂದೆ ಎರಡು ಪಕ್ಕ ಸ್ಥಳಕ್ಕೂ ನಮ್ಮ ಚಾಕ್ರಿದ ಒಂಜಿ ಮುಖ್ಯ ವ್ಯಕ್ತಿ ಕಾಂಜ ಪಟ್ಟ ಆ ಕಾಂಜ ಪಟ್ಟ ನಮ್ಮ ಸಂಸಾರಗೂ ಆ ಕಾಲದ ಬೈದಿನ ಪಂದೆ ನಮಗೂ ಗೊತ್ತಿಜ್ಜಿ ದಯಪಂಡ ನಿಕ್ಲೆಗಿತ್ತೆ ಒಂಜಿ ಮನವಿ ಪತ್ರ ವಿಜ್ಞಾಪನ ಪತ್ರ ಕೊಡ್ತಾಯಿಟ್ಟು ವಿವರವಾದ ಸಾಧ್ಯವಾದ ಹೆಚ್ಚಿನ ಒಂಜಿ ಸತ್ಯನ್ನೇ ಎಂಕ್ಲು ಅಣ್ಣ ನಮ್ಮದು ಮಲ್ತದಾಯ್ತು ನಿಕ್ಲೆ ತೆರೆಯೋರಲ್ಲ ಅಂಚಾದ ಪುನಗ ಆ ಒಂಜಿ ಕಾಂಜಾತಿಗೆ ಪಟ್ಟಗೂ ಕರಿನಾಥ ವರ್ಷೋಡು ಎಂಕ್ಲು ಒಂಜಿ ವ್ಯಕ್ತಿನ ಯೋಗ್ಯವಾದ ವ್ಯಕ್ತಿನ ಆರಿಸಾದೆ ఆయన ಸ್ಥಳಕ್ಕೂ ಅರ್ಪಣೆ ಮಲ್ಪಡ ವಂಚನ ಸಂದರ್ಭ ದೈವಲ್ಲ ವಿಚ್ಚನ ಅತ್ತೆ ಎಂಕಲ್ನ ಅಕ್ಲೆಗೆ ಚಾಕ್ರ ಮಲ್ಪಡ ಆ ವ್ಯಕ್ತಿಗೆ ಆ ಕಾಲ ಕುಂದು ಬೈಜ ತೆರಿಯಂದೆ ಅವು ಅಲ್ಪ ಒಂಚೂರು ವ್ಯತ್ಯಾಸ ಬರ್ತದೆ ಅವು ಮುಲ್ತ ಪೂರ ಜೀರ್ಣೋದ್ಧಾರ ಬ್ರಹ್ಮಕಲ ಶಾಯಿ ಬಕ್ಕ ಎಂಕ್ಲೆಗೆ ನಿಖಲ್ನ ಜನ ಒಪ್ಪಿಸಲೆ ಕಾಂಜಾದಿನ ಒಪ್ಪಿಸಲೆ ಪಡೆದು ಅಲ್ಪ ಆ ದೈವ ಕೊರ್ನ ಅಪ್ಪನ ಪ್ರಕಾರ ಅಲ್ಪ ಎಂಕ್ಲು ತಿರಬೈದ ಆ ಪೊರ್ತುರು ಎಂಕ್ಲ ಅಡಗುಟ್ಟ ಇತ್ತಿದೆ ಆ ಒಂಜಿ 10-15 ನಿಮಿಷದ ಗಲಿಗಡ ದಾದ ಆತನ ಬಂದ ದೈವಲು ಅಂಚ ನಿರ್ಣಯ ಮತ್ತು ಉಪರ ಎಂಕ್ಲ ಗೊತ್ತಿಜಿ ಅಂಚಾದು ಅವು ಅಂಚಾದು ಬೋರ್ಡ್ ಇತ್ತೆ ಅಲ್ಪ ಬಾರಿ ವ್ಯವಸ್ಥೆ ಬಾರಿ ಭಂಗ ಬರೋದಿಲ್ಲ ಸ್ಥಳತ ಸಾನ್ನಿಧ್ಯೋಡು ಅಂಚಾದು ಪುಳಗ ನಮ್ಮ ಈ ಕಾರ್ಯ ಆಯ್ನಾತ್ ಬೇಗ ಏಕ ಒಂಜಿ ದೃಢ ನಿರ್ಣಯ ದೇತೊಂದು ಬರ್ಪಿನ ಜಾತ್ರೆಗೂ ತುಂಬು ಬ್ರಹ್ಮಕಲಶ ಆದ ಐಕ ಓಡ ಗುರುಜ ಆ ಚಾಕ್ರದ ವ್ಯಕ್ತಿ ನಮ್ಮ ಆರಿಕೆ ಮಲ್ತದ ಅಯ್ನ ಒಪ್ಪಿಸೋಡು ಬಂದು ನಮ್ಮ ತೀರ್ಮಾನಕ್ಕೆ ತಗೊಂಡು ಬಂದಲೆ ಅಂಚಾದ ಇನಕ್ಕೆ ನಮ್ಮ ಈ ಶಿಥಿಲಾವಸ್ಥೆ ಇತ್ತನಚಿನ ಈ ಒಂಜಿ ನೆನೆ ಇನಿತ ದಿನಟ್ಟು ತಂತ್ರವರಿಯರ್ನ ದಿನ ಮುಖಾಂತರ ಮೂಜಿದಾರಿಗೆ ಗುರುವಾರ ಎಡ್ಡೆ ದಿನ ವೃಷಭ ಲಗ್ನೋಡು ಭೂಮಿ ಪೂಜೆಲ ನೆರವೇರಿದ್ರೆ ಬಂದಲೆ ಭೂಮಿ ಪೂಜೆ ಆಯ್ಬಕ್ಕ ನಮ್ಮ ಈ ಎಲ್ಲಿ ಸಭಾ ಕಾರ್ಯಕ್ರಮ ಹಿರಿಯಕ್ಕಳು ಮಾತೆಲ್ಲ ಉಲ್ಲೇರಿ ಅಕಲ್ಲ ಒಂಜಿ ಶುಭ ನುಡಿ ಮಾತೆಲ್ಲ ಕೇಳೋಡು ಐದು ಬಕ್ಕ ನಮ್ಮ ಈ ಪುಣ್ಯದ ಕಾರ್ಯಕ್ಕೂ ತನು ಮನ ಧನ ಮುಖಾಂತರ ನನ್ನ ಒವ್ವೆ ಸೇವಾ ಕಾರ್ಯ ಮೂಲ ಇಜ್ಜಿ ಸ್ವಯಂ ಸೇವೆ ಇಜ್ಜಿ ನನ್ನ ಪವಿತ್ರಲ ಅವಿತ ಜವಾಬ್ದಾರಿ ವಹಿಸಿನ ನಮ್ಮ ಕೃಷ್ಣ ಶಿವಕೃಪ ಆರು ಸಂಪೂರ್ಣ ಜವಾಬ್ದಾರಿನ ಆರೋಗ್ಯ ನಮ್ಮ ಬುಡ್ದು ಕೊಡ್ತಾ ಅಂಚಾದ ನನ್ನದ ಜವಾಬ್ದಾರಿ ಪೂರ ಆರ ಕೊರ್ಪುಣ ಐವೇಜಿ ಜವಾಬ್ದಾರಿ ನಮ್ಮ ಬಂದುಲೆ ಗಮನ ದಿವೊಂದು ಹೆಚ್ಚಿನ ಸಂಖ್ಯೆ ಹೆಚ್ಚಿನ ಒಂಜಿ ಧನ ಸಹಾಯಗೂ ನಿಖಲ್ ದುಂಬಡಿ ದಿವೋಡು ಪಡೆದು ನಿಖಲ್ ಈ ಮೂಲಕ ಲೆಪ್ಪು ಕೊರ್ದು ದೆಕ್ಕ ಸರಿ ಸುಮಾರು ಅಂದಾಜು ವೆಚ್ಚ 4 ಕೋಟಿ ರೂಪಾಯಿ ಬ್ರಹ್ಮಕಲಶ ಆನಗ ನಮಕ್ ಬೋಡಾ ಪಂಡ್ ಒಂಜಿ ಅಂದಾಜು ವೆಚ್ಚ ಪಾರ್ದ ಬಂದಲೆ ಅಂಚಾದ ಪುನಗ ಮಾತೆಲ್ಲ ಹೆಚ್ಚಿನ ಸಂಖ್ಯೆ ದುಂಬುಪಿರೋದು ಒಂದೇ ನಮ್ಮ ಈ ದೈವ ದೇವರೇ ಆಯ್ನಾತ್ ಬೇಗ ಗರ್ಭಗುಂಡದೊಳೈ ಸೇರೋಡು ಪಂಡದು ನಮ್ಮ ಒಂಜಿ ದೃಢ ನಿಶ್ಚಯ ಮಲ್ಪಡು ಅಂಚಾದ ಹೆಚ್ಚಿನ ಸಂಖ್ಯಾತಿಗಳು ಮಾತೆಲ್ಲ ಸಹಕಾರ ಕೊರಡು ಪಡೆದು ಎನ್ನ ಈ ಪ್ರಸ್ತಾವಿಕ ಭಾಷಣ ಹೊಂತಾವೆ
ದೈವ ದೇವಸ್ಥಾನ ಜೀರ್ಣೋದ್ಧಾರ ಮತ್ತೊಂದು ಬ್ರಹ್ಮಕಲಶ ಮಲ್ಪನಾಡೆ ಮುಟ್ಟ ತನ್ನ ಶ್ರಮನು ನರೆಂಡು ಬಾತಾರೆ. ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುದೇವೋ ಮಹೇಶ್ವರ ಬಡಾಜೆ ಬುಡುದ ಮಾಗಣಪತಿ ದೇವರೇನೆ ಅಂಚನೆ ಮಾಲಿಂಗೇಶ್ವರ ದೇವರೇನೆ ಅಂಚನೆ ಉದ್ಯಾವರದ ಸತ್ಯಧರ ಸುಳಿನ ಭಕ್ತಿ ನಿರ್ಮಾಣ ಮತ್ತೊಂದು ಈ ಸ್ಥಳ ಸಾನ್ನಿಧ್ಯದ ನಾಗದೇವರೇ ಅರಸು ದೈವಳು ಧೂಮಾವತಿ ಬಂಟ ಮೈಸಂದಾಯ ಕಲ್ಲುಟ್ಟಿ ಪಂಜುಳ್ಳಿ ಪರಿವಾರ ದೈವಳಿನ ಭಕ್ತಿ ನಿರ್ಮಾಣ ಮತ್ತೊಂದು ಈ ಒಂಜಿ ಧರ್ಮ ವೇದಿಕೆ ಇತ್ತದೆ ಮಾತ ಸಾರ್ವಜನಿಕ ಧರ್ಮಕ್ಷೇತ್ರ ತೊಡಗಿಸುವಂದುಪ್ಪನ ಉದ್ಯಾವಾರ ಅನ್ನದೈವದ ಪಾತ್ರಿ ರಾಜ ಬೆಲ್ಚಾಡ್ರನ ಅಭಿನಂದನೆ ಮಲ್ತೊಂದು ಅಂಚನೆ ಮಂಜು ಬೆಲ್ಚಾಡ್ರೆ ವಾಮಯನ್ನೆ ಈ ಒಂಜಿ ಧರ್ಮ ವೇದಿಕೆದ ಅಧ್ಯಕ್ಷರನ್ನ ಆತ್ಮೀಯ ಮಿತ್ರೆ ಶೇಖರನ್ನೇ ಅಂಚನೆ ಗುರಿಕಾರ್ ಅಂಚನೆ ಈ ಒಂಜಿ ಜೀರ್ಣೋದ್ಧಾರ ಸಮಿತಿದ ಕೋಶಾಧಿಕಾರಿ ಪ್ರವೀಣ್ ಸುವರ್ಣ ಬಗಂಬಿಲ ಅಂಚನೆ ಈ ಒಂಜಿ ನಿಖಲ್ನ ಕುಟುಂಬದ ಹಿರಿಯರು ಐತಪಣ್ಣ ಅಂಚನೆ ನನ್ನೋರು ಹಿರಿಯರು ಉಳ್ಳೇರಿ ಆನಂದನ್ನೇ ನಾ ಆತ್ಮೀಯ ಮಿತ್ರೆ ಸಮಿತಿದ ಕಾರ್ಯದರ್ಶಿ ಹರೀಶಣ್ಣೆ ಶಾಂತಾರಾಮಣ್ಣೆ ಅಂಚನೆ ಮಾತೆರ್ಲ ಎದುರುಡುಪುನ ಹಿರಿಯಾಕಲು ಅಪ್ಪೆನಕಲು ಮಾತೆರೆಗಳ ಪ್ರೀತಿ ಭಕ್ತಿದ ಸೊಲ್ಮೆನೆ ಅನುಸಂಧಾನವೇ ಎಂಕಲ್ನ ಆತ್ಮೀಯ ಮಿತ್ರೆ ಮಾಧವ ಸಾಲಿಯಾನ್ ಬಿಲ್ಲವ ಸಂಘದ ಜವಾಬ್ದಾರಿ ಪುನಾರೆ ಅಂಚನೆ ಬಡಾಜ ಕೃಷ್ಣನ್ನೇ ಉಳ್ಳೇರಿ ಮಾಧ್ಯಮದ ಮಿತ್ರರೇ ನನ್ನ ಆತ್ಮೀಯರೇ ಫೋಟೋಗ್ರಾಫರ್ ರವಿಯನ್ನೇ ಮಾತೆರೆಗಳ ಪ್ರೀತಿ ಭಕ್ತಿದ ಸೊಲ್ಮೆನೆ ಸಂಧ ಒಂದು ಸೇರಿದನಂತಿನ ಮಾತ ಕುಟುಂಬದ ಸದಸ್ಯರ ಕಾಂಜೇರ್ನ ಈ ಒಂದು ಕುಟುಂಬದ ಹೊಸಬೆಟ್ಟದ ಸುವರ್ಣ ಕುಟುಂಬದ ಇನಿತ ದಿನ ಸುವರ್ಣಾಕ್ಷರಡು ಬರೆದದಿ ಓಡಾಯಿ ನಂಚಿನ ಪುಣ್ಯ ಪರ್ವಕಾಲ ನಂಗೆ ಮಾತ ಒದಗದ ಬತ್ತನ ಒಂಚಿ ಭಾಗ್ಯ ಬಂದುಲ ಈ ಪೊಸೋಡದ ಕುಟುಂಬಕ್ಕೊಂದು ಇತಿಹಾಸ ಉಂಟು. ಉದ್ಧಾರದ ಸತ್ಯೋಳು ಪಂಡ 4 ಗ್ರಾಮ ಹೊಡೆದು 7 ಗ್ರಾಮ ಮುಟ್ಟದ ಒಂಜಿ ಸತ್ಯೋಳು ಉದ್ಧಾರದ ಸತ್ಯೋಳು ಉದ್ಯಾವರದ ಸತ್ಯೋಳ್ನ ಜಾಗೆಡೆ ಚಾಕಿರಿ ಮನ್ಪುನ ಪ್ರಧಾನವಾಗಿ ನಂಚಿನ ಒಂಜಿ ಮನೆತನ ಪೊಸೋಡುದ ಸುವರ್ಣ ಕುಟುಂಬಸ್ಥರ್ನ ಕಾಂಜಾದಿಗದ ಮನೆತನ ಐತ ಒಟ್ಟಿಗೆ ಮುಲ್ಪ ದಾದಾಂಡಲ ಒಂಜಿ ಸೂತಿಗೆ ವ್ಯತ್ಯಾಸ ಬತ್ತಂಡ ಉದ್ಧಾರದ ಅನ್ನದೈವದ ಪಾತ್ರೆ ಬತ್ತದ ಮೂಲು ದೈವಗೂ ಪೂನೀರು ಕೊರ್ಪೇರತೆ ಅಂಚಿನ ನನೊಂಜಿ ಮೂಲು ನರ್ತನ ಸೇವೆ ಆಪುಂಡ ಉದ್ಯಾವಾರುಡಿಯರು ನರ್ತನ ಸೇವೆ ಮಲ್ಪೇರ ಅವೇ ವಾಮಣ್ಣನೇ ಬತ್ತದ ಮೂಲು ಆ ದೈವದ ನರ್ತನ ಸೇವೆದ ಚಾಕಿರ್ಲ ಮಲ್ಪುನಾರು ಒಂಜಿ ಬಾರಿ ಅನ್ಯೋನ್ಯವಾಯಿ ನಂಚಿನ ಒಂಜಿ ಇತಿಹಾಸ ಉಪ್ಪು ನಂಚಿನ ಸುವರ್ಣ ಕುಟುಂಬ ನನೊಂಜಿ ಭಾಗ್ಯದಾದ ಅಂದ್ಕೇಂಡ ಮೂಲು ಇಪ್ಪು ನಂಚಿನ ನಾಗದೇವರಿಂದ ಶುರುವಾದ ಅರಸುಲ್ನ ಧೂಮಾವತಿ ಬಂಟ ಮೈಸಂದಾಯನ ಕೋಟಿ ಚೆನ್ನೈರ್ನ ಪೂರ್ಣ ಸಾನ್ನಿಧ್ಯನು ಒಂಜೇ ಪೊರ್ತುಡು ಜೀರ್ಣೋದ್ಧಾರ ಮಲ್ಪುನ ಭಾಗ್ಯ ಈ ತಲೆಮಾರಿಗೆ ಒದಗದ ದಿಗದಿನ ಒಂದು ಸ್ವರ್ಣಾಕ್ಷರಡು ಬರೆದೀಪು ನಂಚಿನ ವಿಚಾರ ದಾಯಂದ್ಕೇಂಡ ಈತ ಮಲ್ಲ ಕೋಟಿ ಗಟ್ಲೆ ಒಂಜಿ ರಡ್ರೆ ಕೋಟಿದ ಒಂಜಿ ವ್ಯವಸ್ಥೆ ನೆತ್ತೊಂಜಿ ಭಾಗ್ಯ ತಿಕ್ಕೊಡನಾಂಡ ಜನ್ಮ ಜನ್ಮಾಂತರದ ಪುಣ್ಯ ಫಲ ಪಡೆದು ಪೊಡು ತುಲೆ ಇನಿ ಕೆಸರು ಕಲ್ಲು ಪಾಡು ನನರ ತಿಕ್ಕೊಂಡ ಈ ಭಾಗ್ಯ ಅವಕಾಶ ಇತ್ತದಿಲ್ಲ ಪುರುಸೋತಿ ಇತ್ತದಿಲ್ಲ ವ್ಯವಸ್ಥೆ ಇತ್ತದಿಲ್ಲ ಒಂಜಿ ವೇಳೆ ಬರಂದೆ ಕುಳ್ಳುದಿತ್ತಂಡ ಈ ಅವಕಾಶ ನನೋರ ತಿಕ್ಕೆರೆ ನಮಕ್ಕೆ ಇಜ್ಜಿ ಪೇರು ಮೈಪುನ ಆ ಕುಟ್ಟಿಗೆ ಪೇರು ಮೈಪುನ ಭೂಮಿ ಪೂಜೆ ಆಪನ ಭುವನೇಶ್ವರನ ಪೂಜೆ ಆಪನ ಭಾಗ್ಯ ನಂಗೆ ಮಾಂತ ಒದಗದ ತಿಕ್ಕಂಡು ನಮ್ಮ ಮಾನವರಾದ ಈ ತುಳುನಾಡದ ಪರಶುರಾಮ ಸೃಷ್ಟಿದ ಇತಿಹಾಸಡು ನಮ್ಮ ವಾ ದೇವರಿಗೆಲ್ಲ ಲಕ್ಷ ಗಟ್ಟಲೆ ಡೊನೇಷನ್ ಕೊರ್ರೆ ವಾ ದೇವಸ್ಥಾನಗಳ ಬ್ರಹ್ಮಕಲಶಗಳ ನಮ್ಮ ಕೊರಿಯರ ಅತನ ನಮ್ಮ ಬೋಡ್ತನಾಥ ಸಂಪತ್ತು ಪೆರೆ ಕುಟುಂಬದ ನಾಗೆ ಕುಟುಂಬದ ದೈವ ಕುಟುಂಬದ ದೈವ ದೇವರೇ ಕುಟುಂಬದ ಹಿರಿಯಾಕೆಲೆ ದೇನು ದುಂಬು ದೀವಂದೆ ನಡತಂಡ ವಾ ದೈವ ವಾ ದೇವೆರ್ಲ ವಾ ತಿರುಪತಿದ ದೇವೆರ್ಲ ವಾ ನಾನೊಂಜಿ ಯಾಗ ಯಜ್ಞೊಡ್ಲ ವಾ ಪಲಲ ತಿಕ್ಕುಜಿ ಬಂದುಲ ಎಂದು ತುಳುನಾಡದ ಇತಿಹಾಸ ಕುಟುಂಬದ ನಾಗದೇವರು ನಂಗೆ ತೃಪ್ತಿ ಕೊರಡು ಆದಿ ವ್ಯಾಧಿನೇ ಕಳೆದು ಸಂತತಿ ಸಂಪತ್ತಿನ ಅನುಗ್ರಹ ಮಲ್ಪನಾರು ಕುಟುಂಬದ ನಾಗದೇವರು ಐಡಿದ ಬುಕ್ಕ ಕುಟುಂಬಕ್ಕೆ ಸಂಬಂಧಪಟ್ಟ ದೈವ ದೇವರು ಹಿರಿಯಾಕೆ ಇಂದೇನು ದುಂಬುದಿ ಇದು ನಡತಂಡ ಮಾತ್ರ ನಮ್ಮ ತುಳುನಾಡದ ನಮ್ಮ ಜೀವನ ಸಾರ್ಥಕತೆ.
ಅಂಚಾದುಪ್ಪನಗ ಅಂದೇನು ದಾಂಟದ ನಡತದೆ ನಮ್ಮ ಸಮಾಜೋಡು ಇವು ಆ ರೀತಿയുള്ള ನಮ್ಮ ಮಲ್ಲ ಸಾಧ್ಯನೇ ಇದೆ. ನನ್ನ ಕೆಲವುದಕ್ಕೆ ಉಪ್ಪುಂಡು ನಾಯಕತ್ವದ ಗುಣ ಅವು ಮಾಂತರಗಳ ಬರ್ಪುಜಿ. ನಾಯಕತ್ವದೊಂದು ಗುಣ ಇಪ್ಪುಂಡ ನಾಯಕತ್ವದ ಮಿತ್ತೊಂದು ವಿಶ್ವಾಸ ಕುಟುಂಬಕ್ಕೆ ಬರುಡಂದ ಆ ನಾಯಕತ್ವದಕ್ಕೆಲ್ಲ ಅಂಚನೆ ಇಪ್ಪುಂಡ ಆಪುಂಡತೆ ನಮಗ ಮಾತರಗಳ ನಾಯಕತ್ವ ತೊಂದ್ರೆ ಆಪುಂಡ ಅಂಡ ಯಾನ ತೂಯಿನ ಮಟ್ಟಿಗೆ ಪೊಸೋಟದ ಕುಟುಂಬಡು ಎಡ್ಡ ವ್ಯವಸ್ಥೆ ಉಂಡು ದಾಲ ವ್ಯವಸ್ಥೆ ಇದ್ದಿಂದ ದಾಲ ದೂರ್ಯರೇ ಇಜ್ಜಿ ನೆಕ್ ಟ್ರಸ್ಟ್ ಮಲ್ತದೇರಿ ಅಧ್ಯಕ್ಷರುಳ್ಳೇರಿ ಕಾರ್ಯದರ್ಶಿ ಪದಾಧಿಕಾರಿನಕ್ಕುಳ್ಳೇರಿ ಒಂಜಿ ವ್ಯವಸ್ಥೆ ಅಂತ ಬಂಡ ಒಂಜಿ ಸಮಿತಿ ಬಂಡ ಮಾತೆಲ್ಲ ಸೇರಿದ ಆಯ್ಕೆ ಮಲ್ಪನ ಅಂಚಿನ ಒಂಜಿ ಅಧ್ಯಕ್ಷರು ಆಯ್ಕೆ ಕಾರ್ಯದರ್ಶಿ ಒಂಜಿ ವೇಳೆ ಎಂಕದಲ್ಲ ಆಪುಂಡ ಯಾನೈಟ್ ತಟಸ್ಥಾದಿ ಎಂಕದಾದ ವ್ಯವಸ್ಥೆ ಆಪುಂಡ ಏನೇನು ತೂಲಿ ಯಾನೈಟ್ ಭಾಗವಹಿಸೋದು ಎಂದು ಕುಟುಂಬ ಮಲ್ಪೊಡಿತನ ನಾನೊಂಜಿ ಕುಟುಂಬದ ದೈವ ದೇವರಿಗೆ ಅತ್ತಂಡ ನಮ್ಮ ನಾಗದೇವರಿಗೆ ನಮ್ಮ ಉಲ ಹಿಡಿತನಂಚಿನ ಭಾವನೆಗಳನ್ನೇ ನಮ್ಮ ತೋರ್ಪಡಿಸ ಬಂದು ಐಕ ವಿರುದ್ಧ ಮಲ್ತೊಂದು ಪೋಪು ನಾವು ಕುಟುಂಬದ ಏರೆಗೆಲ್ಲ ಎಡ್ಡೆತ್ತಾವು ಶ್ರೇಷ್ಠರ ನಮಕ್ ತೀರುವಾಯಿತು ಭಾಗವಹಿಸೋಡು ನಮ್ಮ ಕಾಪುಡ ನಮ್ಮ ಸಂಪತ್ತನ್ನು ಕೊರಡು ಅವು ಪೊರ್ಲಾಪುಡ ನಮ್ಮ ಭಾಗವಹಿಸರ ಆಗಿನ ನಮ್ಮ ಪೊರ್ಲಾವಾಡು ಬಂದ್ರೆ ನಮ್ಮ ಬೆಂಬಲವಾದ ಕೊಡು ಒಂದು ಕುಟುಂಬದ ಪ್ರತಿ ಒಂದು ಸದಸ್ಯರ್ಲ ಗಮನೋಡು ದಿವಡಿ ನಂಚಿನ ವಿಚಾರ ಏರೆಗೆ ಮಾತ ಬತ್ತದ ಮೂಲ ಕರಸೇವೆ ಮಲ್ಪರಾಪುಡು ಸಮಾಧಾನ ಮಲ್ಪರಾಪುಡು ಏರೆಗೆ ಅವಕಾಶ ಉಂಟು ಏರೆಗೆ ಪೊರ್ತುಂಡು ಅಖಿಲ ಬರ್ತದೆ ಕರಸೇವೆ ಮಲ್ಪೋಡು ಏರೆಗೆ ಸಂಪತ್ತು ಕೊರಿಯರ ಸಾಧ್ಯತೆ ಉಂಟು ದೇವರ ಸಂಪತ್ತು ಕೊರ್ತೇರಿ ಏರೆಗೆ ಕೊರ್ತೇರಿ ಸಂಪತ್ತು ತಂಕ ಬೋಡ್ತನಾದ ಇತ್ತಿದು ಯಾನ ನನೊಂದು ದೇವಸ್ಥಾನಕ್ಕೆ ಕೊರ್ಪೆಂದಾಂಡೆ ಅನ್ನು ಸುರೂಟು ಕೊರಡ ಎನ್ನ ಕುಟುಂಬದ ಅಡೆಗೆ ಐದು ಬಗ್ಗೆ ನಮ್ಮೊಂದು ದೇವಸ್ಥಾನಕ್ಕೆ ದಾಯ ಗೊತ್ತುಂಡೆ ನಮ್ಮ ಜೀವಡು ಉಪ್ಪುನಗಲ ನಮ್ಮ ಕುಟುಂಬ ದೈವ ದೇವರು ಬೋಡು ನಮ್ಮ ಈ ಭೂಮಿನ ಬುಡ್ದು ಹೋಯ್ಬೇಕಲ್ಲ ನಮಕೊಂಜಿ ತೃಪ್ತಿ ಉಂಡತೆ ವಾಜಾಗಿಡ್ ಪೋದು ಪಿಂಡ ಬುಡ್ಡಲ್ಲ ಪೂರ್ತಿ ಆಪುಜಿ ತೃಪ್ತಿ ಆವುಡಂದ ಕುಟುಂಬದ ಇಡೀ ಹಿರಿಯಾಗಿರ್ತದೆ ತುಳುನಾಡ್ದ ಒಂದು ಕಟ್ಟುಂಡು ಉಳಾಯಿಲೆಪ್ಪುನೆ ಅದೇ ನಮ್ಮ ಜೀವನೋಡು ದೈವ ದೇವರಿಗೆ ಬೋಡಿತನಾದ ಮೂಲ ಎಡ್ಡೆ ಕೆಲಸ ಮಲ್ಪ ಅಂದ ಲಾಸ್ಟ್ಗೆ ನಮ್ಮ ಪೋಯಿ ಬೊಕ್ಕ ಲೆಪ್ಪಂದೆ ಆಪುಡ ಆಪುಜಿ ಒಂಜಿ ವೇಳೆ ನಮ್ಮ ಕುಟುಂಬದ ಜೀವಡು ಕುಟುಂಬದ ದೈವ ದೇವರಿಗೆ ಎಡ್ಡೆ ಮಲ್ತು ಜಂದಿತ್ತಿಂದಾಂಡ ಬೊಕ್ಕ ಉಲಾಯಿಲ್ ಎತ್ತಂಡ ಉಲಾಯಿ ಬರ್ಪುಡ ಬೊಕ್ಕ ದಾದನಂಡ ಪ್ರೇತ ಅದು ತಿರುಗೊಂದುಪ್ಪನೆ ವಿಚಾರಣೆ ಪಂಡನೆ ಅನೆ ಅಂಚಾದುಪ್ಪನಗ ದಾಯೆ ಯಾನ್ಲ ದಾಯ ಯಾನೊಂಜಿ ಜಾಗೇನ ವಿರುದ್ಧ ಮಲ್ಪುಜಿಂದು ಕೇಂಡ ಎಂಕ ಆಪುಂಡ ಸಂಪತ್ತನ್ನು ಕೊರಡು ಆಪುಜಿಂಡ ಅಲ್ಪ ಎಡ್ಡ ಆಪುಂಡ ಎಡ್ಡಾವಡಿ ದೇವರ ದಾದ ಕೊರ್ರೆ ಆಪುಂಡು ಒಂದು ನಮ್ಮ ಮಲ್ಪೋಡು ವಿನಾ ಒಂಜಿ ಕುಟುಂಬದ ದೈವ ದೇವರೇನೆ ಒವ್ವೇ ಒಂಜಿ ಕೋರ್ಟು ಕಚೇರಿ ಅವ್ಯವಸ್ಥೆ ಮಲ್ಪ ನಾವು ಐತಾತ ಮಲ್ಲ ಪಾಪ ಬೇತೆಜ್ಜಿ ಆ ಪಾಪನು ಪರಿಹಾರ ಮಲ್ಪರ ಆಪುಜಿ ಅವು ಏರೆಗೆ ಬರ್ಪುಂಡ ತನಕಲ ಬತ್ತನೆ ತನಡದ ಬೊಕ್ಕದ ಸಂತತಿಗಳ ಐದ ದೋಷ ಬರ್ಪುಂಡು ಅಂಚಾದು ಕುಟುಂಬೋಡಿ ಏರ್ಲ ನಿಖಿಲ್ ಎಡ್ಡಂತ ನಕಲು ಸುವರ್ಣ ಕುಟುಂಬಸ್ಥರಿಂದ ಬಂಡ ಸುವರ್ಣ ಬಂಡ ಬಂಗಾರದ ಅಂಚಿನ ಜನಕುಲು ಅಂತರ್ಲ ಉಪ್ಪುನೆ ಐಟ್ ಆ ಬಂಗಾರನ ಮಾಂತೆರ್ಲ ಸೇರ್ನ ವಜ್ರ ಆಪುಂಡು ಆ ಬಂಗಾರ ಅತ್ತಾಂದ ಲೆಕ್ಕ ಮಲ್ಪರ ಪೋಪನಂಜನ ಕೆಲಸನು ಏರ್ಲ ಮಲ್ಪನ ಬೊಡ್ಚೆ ಎಂಕಲಗೆ ಪಂಡೇರಿ ಎಂಕಲಗೆ ಯಾನ ಮಸ್ತ್ ದೈವ ದೇವರನ ಬೇಲೆ ಮಲ್ಪುನಂಜಿ ವ್ಯಕ್ತಿ ದೈವ ದೇವರನ ಬೇಲೆ ಅಜೀರ್ಣಾವಸ್ಥೆ ಹಿಡಿತನ ಓಲಿತ್ತನಲ್ಲ ಎನ್ನ ಕುಟುಂಬ ಉಳ್ಳೆ ವಾ ದೈವಸ್ಥಾನ ಇತ್ತನಲ್ಲ ಅವಕಾಶ ಇತ್ತನ ಪೋದ ಇನ್ನು ಜೀರ್ಣೋದ್ಧಾರ ಮಂತದೆ ಬ್ರಹ್ಮ ಕಲಸ ಮಂತದೆ ಅಡೆಗೆ ಲಕ್ಷ ಗಟ್ಟಲೆ ಕಾಸು ಕೊಡದ್ದು ಬಾಡ್ದು ಲಾಸ್ಟಿಗೆ ಆ ಕಾಸನೆ ಅನ್ನ ಇಲ್ಲಲ್ದು ಕೊರಂದು ಬತ್ತನ ಜನ ಯಾನ ಇನ್ನು ಮುಟ್ಟಲ್ಲ ಏರೇರೇ ಡೊನೇಷನ್ ಕೊಂಡಿರ್ಪುನೆ ಅವಳು ಭಜನಾ ಮಂದಿರ ಆಪುಡು ಲಾಸ್ಟಿಗೆ ಅಲ್ತ ಡೊನೇಷನ್ ಎನ್ನ ಇಲ್ಲಲ್ದು ಕೊರ್ಪುನೆ ಅಂಚಿನ ಜನಕುಲು ಮಾತಾವಳು ಪ್ರವೀಣನ್ನೆಲ್ಲ ಉಳ್ಳೆ ತುಲೆ ಇನಿ ಬೇಜಾರು ಮಲ್ಪಜಿ ಪ್ರವೀಣನ್ನೇ ಸ್ವರ್ಣ ಕುಟುಂಬದ ಒಂಜಿ ಲಕ್ಷ್ಮೀನ ವರ ಪುತ್ರೆ ಅರೆಗೆ ದೇವರ ಸಂಪತ್ತಿನ ಭಗವಂತ ಕೊಡ್ತೇವೆ ಅಂಚಿನಕ್ಲು ಬೇತೆ ಏತು ಜನ ಉಳ್ಳೇರ್ ನಿಂಗೆ ಗೊತ್ತುಜ್ಜಿ ಕುಟುಂಬ ಆದ್ರೆ ಲಕ್ಷ್ಮೀನ ವರ ಪುತ್ರೆ ಆರ್ನ ಮನಸ್ಸಿನ ಬಂಡ ಬಂಗಾರ ಮನಸ್ಸು ಯಾನು ತೆರಿವಂದಾರೆ ಬಾರಿ ಬೇಗ ತೆರಿವಂದ ಆರ್ನ ಗುಣ ಆರ್ನ ಮನಸ್ಸಿನ ಯಾನು ತೆರಿವಂದ ಈ ಮಸ್ತ್ ಪೈಸೆ ಇತ್ತನಕ್ಲಿಗೆ ಅಂಚಿನ ಮನಸ್ಸು ಮಸ್ತ್ ಕಮ್ಮಿ ಅಕ್ಲಕ್ಲ ಬೊಡೆಜಿ ಹೋಗ್ಲಿಕ್ಕೆ ಕೂಟುದು ದೀಪನೆ ಬೋಡ್ತನಾದ ಬೇತೆ ಬ್ಯಾಂಕ್ ಡಿಪಾಸಿಟ್ ದೀಪನೆ ಪ್ರವೀಣನ್ನೇ ನಂಚಿನ ಜನಕುಲು ಅವು ಭಗವಂತನ ಕೊರ್ಪನೆ ಒಂಜೊಂಜಿ ಕುಟುಂಬ ಒಂಜಿ ಒರಿಯರ್ ಅಡ್ರಾಡ್ ಜನ ಕೊರ್ಪೇರು ಭಗವಂತನೇ ಕಡಪುಡುವೇರು ಅವು ಎಡ್ಡ ಅವಡನಾಡ ಪ್ರವೀಣನ್ನ ನಂಚಿನ ಮನಸ್ಸಿನ ಇಡೀ ಕುಟುಂಬ ಮಾತರೆಗಳ ಸಂಪತ್ತಿನ ಮಾತರೆಗೆ ಕೊರ್ತೇರನಾಂಡ ಈ ಸುವರ್ಣ ಕುಟುಂಬ ವಜ್ರ ಕುಟುಂಬ ಅದು ಮೇರೆ ಉಂಟು ಪ್ರವೀಣನ್ನ ಮಾತೆಲ್ಲ ಉಳ್ಳೇರು ಬೇತೆ ಜವಾಬ್ದಾರಿ ಒಂಜೊಂಜಿ ದೈವಸ್ಥಾನ ಒಂಜೊಂಜಿ ನಾಗದೇವರು ಮಾತು ಒರಿಯೋರಿದೆ ತೊಂದರೆ ಆ ಕುಟುಂಬದ ಕೆಲವು ಕವರ್ ಅದೇ ಅಧ್ಯಕ್ಷರೇ ಒಂಜೊಂಜಿ ಕವರ್ದಾಗ ಕೆಲವು ಜವಾಬ್ದಾರನಿಗೆ ತೊಂದರೆ
ನಮ್ಮ ಅಧ್ಯಕ್ಷರು ಅಂತ ಅರಗೆಡ್ಡೆ ನಾಲೆಜ್ ಉಂಡು ಆರ್ನ ಇಳುದಲ್ಪ ರಡ್ಡುಮುಜಿ ದೇವಸ್ಥಾನ ಉಂಡು ಬೋಡ್ತನಾಥ ಸಮಸ್ಯಾಪನ ದೇವಸ್ಥಾನ ಆರು ಉಳ್ಳೇರಿ ಇಜ್ಜೇರಿಂದ ಇಂಕ ಅನುಭವ ಉಂಡು ಮಾತ ದೇವಸ್ಥಾನ ಕಮಿಟಿ ರಾಜಕೀಯ ಉಳ್ಳೇರಿ ಯಾರಂತ ಜನ ಅಂತ ಪಾಪ ಶೇಖರಣೆ ಅಂತ ಸಾಧು ಗುಣಾರ್ನ ಅಕ್ಲ ಮಾತಾಡ್ಲ ಪಾಪನೇ ಅಕ್ಲ ಜೋಕುಲು ಮಾತಾಡ್ಲ ಪಾಪ ಒಂಜಾಪೆ ಜೋಕುಲು ಅಂಚ ಪಂಡದು ಯಾರೇ ಈ ಕರ್ತವ್ಯೋಡ ಅರಿಮುಖರ ಆತಿದ್ದಾರೆ ಬಂದುಲೆ ಮೂಲು ಈ ಒಂತ ಸಮಯಗೂ ದುಂಬು ಎಂಕಲ್ಡ ಪಂಡರಿ ಕುಟುಂಬಸ್ಥರಿ ಎಂಕಲಿಗೆ ಸಾನ ಕಟ್ಟಿರ ಜಾಗೆ ಒಂತ ಕಮ್ಮಿ ಆಪುಂಡು ಮೂಲು ಬಿಲ್ಲವ ಸಂಘದ ಒಂದು ಜಾಗೆ ಉಂಟು ಐಟಿ ಎನ್ಮ ಸೆನ್ಸ್ ಜಾಗೆ ಶೇಖರಣನ ಅಪ್ಪೆ ಫ್ರೀ ಕೊಡ್ತೇವೆ ಜೋಕಲ್ನ ಪುರ ಉಪ್ಪಿಗೆ ಫ್ರೀ ಕೊಡ್ತೇವೆ ಐಕಲೆಂಗುಲು ಅಭಿನಂದನೆ ಸಲ್ಲಿಸವನು ಒಂಜಿ ಎನ್ಮ ಸೆನ್ಸ್ ಜಾಗೆ ಒಂಜಿ ಮೂಜಿ ಜನ ಅದು ದೈದ ಐಟ್ ಮಾಧವ ಸಾನಿ ಅನ್ಮೂಲ ಉಳ್ಳೇರಿತ್ತೆ ಕೃಷ್ಣನ್ನೇ ಪೋಯರಾದ ಎಂಕಲ್ಡ ಕೇಂದ್ರ ಎಂಕಲಿಗೆ ಒಂತ ಜಾಗೆ ಬೋಡು ದೈವಸ್ಥಾನ ಕಟ್ಟಾಯರ ಜಾಗೆ ಕಮ್ಮಿ ಆಪುಂಡು ಆ ಇಡೀ ಬಿಲ್ಲವ ಮುಲ್ಪದ ಒಂಜಿ ಮಂಜೇಶ್ವರ ದತ್ತ ಸಮಿತಿದ ಅವು ಜಾಗೆ ಉಪ್ಪನೆ ಕಟ್ಟಡ ಎಂಕ್ಲ ದಿಂಜಾಯನ ದುಂಬು ಕೊನೆ ರಾತಿ ಅಂಚೆನ ಮಾಧವಣ್ಣನ ಎಂಕ್ಲ ಬೇಕಾದ್ರೆ ಮಾತೆಲ್ಲ ಮೂಲ ಮಾತ ಮಾಧವಣ್ಣಲ್ಲ ಮಾತ ಬತ್ತದ ಒಂಜಿ ಕುಳ್ಳು ತೀರ್ಮಾನ ಮಲ್ತದಾದ ಅಂದ್ ಕೇಂಡ ಒಂಜಿ ನಮ್ಮನೆ ಒಂಜಿ ವ್ಯವಸ್ಥೆದ ಕಾಂಜರ್ನ ಒಂಜಿ ಕುಟುಂಬದ ಒಂಜಿ ದೈವಸ್ಥಾನ ಅಕ್ಲಿಗೆ ಕಟ್ಟಿಯದೆ ಕಷ್ಟ ಅಂದಿತ್ತಂದಾಂಡ ಆ ದೈವದೇವರ ವ್ಯವಸ್ಥೆ ಆಪುದಿಂದಾಂಡ ನಮ್ಮ ಮಾನವೀಯತದ ದೃಷ್ಟಿ ಕೊರೋಡೊಂದು ಪಂಡದ ಮಾತೇರ್ಲ ಮಾಧವಣ್ಣೆಲ್ಲ ಎಂಗುಲ್ಲ ಮಾತೇರ್ಲ ಇತ್ತು ತೀರ್ಮಾನ ಮಲ್ತದ ಈ ತೀರ್ಮಾನ ಕೃಷ್ಣಾಶ್ವಕ ಒರಿ ಮಲ್ಪೆರ ಆಪಿಗೆ ಅವು ಬಿಲ್ಲವ ಸಂಘದ ಜಾಗೆ ಆಂಡಲ್ಲ ಬಿಲ್ಲವ ಸಂಘಗೂ ಎಂಕುಲು ದೆತ್ತನ ಜಾಗೆ ಕಾಸು ಕೊರತು ಯಾನು ಬೊಕ್ಕ ಬಡಾಜ ಕೃಷ್ಣನ್ನೇ ಬೊಕ್ಕ ಹರೀಶಣ್ಣೆ ಮೂಜಿ ಜನ ಈಗ ಕಾಸು ಪಾಡ್ದು ಸ್ವಂತ ದೆತ್ತನ ಜಾಗೆ ಐಡ್ದೊಂಜಿ ಮೂಜಿ ಸೆನ್ಸ್ ಜಾಗೆ ಕೊರಿಯರ ತೀರ್ಮಾನ ಮಲ್ತದ ಅವು ಮಾತ್ರ ತಂದೆ ಗೊತ್ತು ಪಡಿ ಆರ ಪ್ರಸ್ತಾವಿಗಳು ಪಂಡೇರಿ ಒವ್ವೇ ಒಂಜಿ ಜಾಗೆಡ್ ಸಮುದಾಯದ ಜಾಗೆಡ್ ಬಾಲಾಲಯ ಕಟ್ರೆ ಏರ್ಲ ಕೊರ ಎಂಕುಲು ದಾಯ ಕೊರಿಯ ಅಂದ್ ಕೇಂಡ ಕಾಂಜೇರ್ ಎಂಕ್ಲಿಗೆ ಹಿರಿಯಾರ ಮಾರ್ಗದರ್ಶಕರಾದಿತ್ತೇರು ಬೊಕ್ಕ ಎಡ್ಡೆ ಒಂಜಿ ಕುಟುಂಬ ಅಪಗ ಮಾಧವಣ್ಣೆಲ್ಲ ಪಂಡೇರಿ ಅಕಲಿ ಕೇನಾಗ ನಮ್ಮ ಕೊರಡ ಆಪುಂಡತ್ತ ಅಂದ್ ಮಾಧವಣ್ಣೆಲ್ಲ ಮಾತ ಎಂಗುಲು ಕುಳ್ಳುದಾದ ಬಾಲಾಲಯ ಕಟ್ಟೆರೆ ಕೊರ್ತುಲ್ನ ಯಾನು ಒರಿಯತ್ತೆ ಎಂಗುಲು ಮಾತೆರ್ಲ ಒಪ್ಪಿಗೆ ಇರ್ತದೆ ಇತ್ತೆ ಜಾಗೆ ಕೊರಿಯರ್ಲ ತೀರ್ಮಾನ ಮಂತದಿನಿ ಮಾತ ಆಪಾಪನಕ್ಲು ಒಟ್ಟಿಗೆ ಇರ್ತದೆ ತೀರ್ಮಾನ ಮಂತದಿನೆ ಪ್ರವೀಣಣ್ಣ ಆಂಡ ಒಂಜಿ ಗೊತ್ತು ಪಡು ಕುಟುಂಬದ ಪ್ರತಿ ಒರಿಯನ ನೆನಪುಗಳು ಉಪ್ಪೋಡು ಮೂಲು ಒಂದು ಮಾತ ಜೀರ್ಣೋದ್ಧಾರ ಆಯ್ಬೊಕ್ಕ ಬ್ರಹ್ಮಕಲಶ ಆಯ್ಬೊಕ್ಕ ಅವೇ ಬಿಲ್ಲವ ಸಂಘದ ಜಾಗೇನು ಎಡ್ಡೆ ಮಲ್ಪೆರೆ ಉಳ್ಳ ಪ್ರವೀಣ ನೋಡಿ ನಾಣಿಯ ಪಂತ ಎಡ್ಡೆ ಮಲ್ಪನಾಗ ನಿಕ್ಲಿಗೆ ನೆನಪು ಪಾಡು ಬಾಲಾಲ ಕಟ್ಟದಾರಿತ್ತೆ ಬೊಕ್ಕ ಮೂಜಿ ಸೆನ್ಸ್ ಜಾಗೆ ಎಲ್ಲ ಕೊರ್ಪ ಕ್ರಾಯವು ರೇಟ್ ಕೇಂದ್ರ ಎಂಗ್ಲು ಕ್ರಾಯ ಕೊರ್ಪಣೆ ಧರ್ಮ ಕೊರ್ಪಣೆ ಅತ್ತು ಆಂಡ ನಿಕ್ಲ ನೆನಪುದಿ ಓಡು ಎಲ್ಲ ದಾನಿಗೆ ಅವು ಜೀರ್ಣೋದ್ಧಾರ ಆದ ಅವು ಎಂಗ್ಲು ವಾಲು ಕಟ್ಟನಾಗ ಅಲ್ಪ ನಿಕ್ಲ ಪೂರ್ಣ ಸಾಕಾರನು ಕೊರಡು ಕೊರ್ಪಾಂದ್ ಬಂಡದ ಭರವಸೆ ಕೊಡ್ತೇವೆ ನಿಕ್ಲು ಕೊರಡು ದಾಯ ಪಂಡ ಅವಳು ಕಟ್ಟಡ ಎಂಕುಲುಪ್ಪನೆ ಓಲೋಲ ಅವು ನಿಖಿಲೆಗೆ ವಿನಿಯೋಗ ಒಂಜಿ ವೇಳೆ ಈ ಕುಟುಂಬದ ಪ್ರವೀಣನ್ನಾಗ ಆ ಲಕ್ಷ್ಮಿ ಅನುಗ್ರಹ ಮಲ್ತೇರ್ನಾಂಡ ದುಂಬದ ದಿನ ಯೋಚನೆ ಬೇತೆ ಉಂಡು ನಿಖಿಲೆಗಳ ಜಾಗೆ ಬೇತೆ ಇಜ್ಜಿ ಅಂಚಿನ ಸಂದರ್ಭ ಬತ್ತ ನೈನಿತ್ಯಾನ ಬಾಯಿ ಬಿಡುದು ಪಂಪುಜಿ ಅಂಚಾದುಪ್ಪನಾಗ ಬಂದುಳೆ ಕುಟುಂಬದ ನಾಗೆ ಕುಟುಂಬದ ದೈವ ದೇವರಿಗೆ ನಮ್ಮ ಒವ್ವೇ ಕೋಪ ನಮ್ಮಡ ಒವ್ವೇ ಅವ್ಯವಸ್ಥೆ ಇತ್ತಿಂಡಲ್ಲ ಐನು ಬುಡ್ದು ಏಕಸ್ಥಿರಾದ ಇಡೀ ಕುಟುಂಬ ಕುಟುಂಬದ ದೈವ ದೇವರೆಲ್ಲ ನೀ ನೇಮ ಕಟ್ಟನಾಗ ಪೇರು ಕೊರ್ನಾಗ ದೈವ ದಾದವನ್ ಬಿಡು ಗೊತ್ತುಂಡೆ ಓಂಡೆನ್ನ ಆನ ಸಂಸಾರ ಓಂಡೆನ್ನ ಪೊಣ್ಣ ಸಂಸಾರ ಬಲೆ ಕೊಡಿ ಅಡಿಕೆ ಎಡಬಲ ತಂಗ ಪೇರು ಕೊರ್ಲೆ ಎಂದು ಪನ್ಪುಡು ಕುಟುಂಬ ಒಟ್ಟು ಮನ್ಪನೆ ಕುಟುಂಬದ ದೈವ ಗೊತ್ತಾಂಡತ್ತೆ ಕುಟುಂಬದ ನಾಗದೇವರೆಲ್ಲ ಅಂಚನೆ ನಾಗದೇವರು ಪುಣ್ಯ ಇಡೀ ಕುಟುಂಬನು ಒಂಜೆ ಮಲ್ಪೆರ ಈ ಅವ್ಯವಸ್ಥೆ ಆಪಣೆ ಅಂದ ಕುಟುಂಬದ ಬಗೆಟ್ ಕೆಲವು ಚಿಂತನೆಗೆ ಗೊತ್ತು ಒಂಜಿ ಕುಟುಂಬ ಬಂಡ ಎಂಚ ಒಂಜಿ ಕುಟುಂಬ ಎಂಚ ಒಪ್ಪುಡು ಒಂಜಿ ಅಪ್ಪಗೆ ನಾಲು ಜೋಕಲಿತ್ತಂದ ಮಾಂತ ಜೋಕಲ ಒಂಜೆಲೆ ಕೊಪ್ಪರು ವ್ಯತ್ಯಾಸ ಆಪುಣತ್ತೆ ಬರ್ಪುಣತ್ತೆ ಒಂಜಿ ಕುಟುಂಬದ ಬಂದಾಗ ದಾದಾಲ ವ್ಯತ್ಯಾಸ ಬರ್ರೆ ಯಾವ ಆಂಡ ಕುಟುಂಬದ ದೈವ ದೇವರನ್ನ ಸೇವೆಡ್ ಭಾಗವಹಿಸಂದೆ ಅವಳು ಭೂಮಿ ಪೂಜಾನಗ ಭಾಗವಹಿಸಂದೆ ಅವಳು ಬ್ರಹ್ಮಕಲಶಾನಗ ಭಾಗವಹಿಸಂದೆ ಅಲ್ಪದ ಮೀಟಿಂಗಿಗೆ ಬರಂದೆ ಇತ್ತದು ಕುಟುಂಬದ ವ್ಯವಸ್ಥೆಗೆ ಅವ್ಯವಸ್ಥೆ ಮಂತಂಡ ಖಂಡಿತ ಕುಟುಂಬದ ದೈವ ದೇವರೇ ಅವು ತೊಂದ್ರೆ ಸಾಧ್ಯನೇ ವ್ಯತ್ಯಾಸ ಇತ್ತಿಂದ 10 ಜನ ಕುಲ್ಲುದು ಪಾತ್ರದ ದಾದ ತಾರತಮ್ಯ ಇನ್ನು ಪರಿಹಾರ ಮಲ್ತೋಡು ಅಂಚಿನ ವ್ಯವಸ್ಥೆ ಅವಡಿ ಇನಿ ಬಾರಿ ಪುರದ ವ್ಯವಸ್ಥೆ ಆತಂಡಿ ನನಲ ಇತ್ತೆ ಈತೆ ಕೆಸರ್ಕಲ್ಲಿ ಪಾಡ್ದಿನಿ ನನೊಂಜಿ ಇಲ್ಲ ಆಯ್ರ ಉಂಡು ಶೇಖರಣ್ಣನಕ್ಕೆಲ್ಲ ಮಾತಾ ನೇತೃತ್ವಡು ನನೊಂಜಿ ಇಲ್ಲ ಆಯ್ರ ಉಂಡು ಅಂಚಾದು ಪನಗ ಮಲ್ಲ ಬೇಲೆ ಯಾನ್ ಪನ್ಪುನ ಈತೆ ಐತಾರದಾನಿ ಅವಕಾಶ ಇತ್ತಿನ ಅಂದಂದಾಂಡ ಮಾತೆರ್ಲ ಬಲೆ ಶ್ರಮದಾನ ಮನ್ಪುಲೆ ಮಾತೆರೆಗಳ 1000 ಗಟ್ಟಲೆ ಕೊರ್ರಾಪುಣದು ಸಾಧ್ಯ ಇತ್ತಿನಗಲು ಕಾಸು ಕೊರ್ಪೇರಿ ಆ ಒಂದನಗಲು ಸರಿ ಹೊಡೆದು ಬೆಲ್ಲೆ ದಾದಾಳಲ ಸಮಿತಿ
ಇತ್ತಡಿ ವ್ಯತ್ಯಾಸ ಇತ್ತ ಕುಳ್ಳುದು ಪಾತ ಇರ್ಲಿ ಐನ ಪರಿಹಾರ ಮಂತೊಳ್ಳೆ ಅಂತ ಪಣ್ಣೊಂದು ಈ ಕುಟುಂಬಗೂ ಗೆಡ್ಡೆ ಆಬಟ್ಟೆ ಕಾಂಜರ್ನ ಒಂಜಿ ಹಿರಿತನ ಕಾಂಜರಿಂಗ್ಲೆ ಮಾತ ಪ್ರೀತಿದ ಮಾರ್ಗದರ್ಶನ ಮಂತೊಂದು ಬತ್ತನಾರು ಈ ಕಾಂಜಾದಿಗೆ ಅತ್ತು ದುಂಬುದ ಕಾಂಜಾದಿಗೆಗಳೆಡ್ಡೆ ಪುದರಿತ್ತಂಡು ನನಲ ಬಂದುಳೆ ಕರಿಕಾಲುಡು ಕಾಂಜರ ಆವಡಿತ್ತಂಡು ಐನ ಪಲಯ ಬೆಲ್ಚಾಡ್ರಿ ಮುರಲ್ಲಂಡ ತಂತ್ರಿ ಪಂಡಿರು ಒಂಜಿ ಕಾಂಜಾದಿಗೆ ಆತನಂದ ನಾಡೆ ಏತು ಸುಲಭ ಇತ್ತಂಡು ಇನಿ ಮಾತೆಕ್ಲೆ ಇಂಕುಲು ಪೋಡು ಪಂಡದು ಬರ್ಪನ ಇತ್ತ ಎಲ್ಲಂಜಿ ಮೇಟ್ ನೇಮ ಜಾತ್ರೆ ಆಪಣ ಉದ್ದಾರದ ಬೊಕ್ಕದ ಜಾತ್ರೆ ಗಾನಗ 26ನೇ ಇಸವಿದ ಜಾತ್ರೆ ಗಾನಗ ಮುಲ್ಪದ ಬೇಲೆ ಆಪುಲೆಕ ಪ್ರತಿ ವರಿಲ ತಮಿತ್ತು ಗಮನ ದೀದು ಏರ್ ಮಾತಾಯ್ತ ನಿಯಮ ಶುದ್ಧಾಚಾರಡು ಉಂಟರಾಪಣ ಶುದ್ಧಾಚಾರಡು ಉಂಟುದು ఆయన పొరలాపులేక ప్రతి వరియనల సంపత్తు అంచెనే శారీరకమైన సంపత్తు ఈ కుటుంబకు ಒದಗದು ಬರಪಲೇಕ ದೈವ ದೇವರನ ಮಿತ್ತು ಪ್ರೀತಿ ದೀದು ಭಕ್ತಿ ದೀದು ಕುಟುಂಬದ ದೈವ ದೇವರನ್ನ ಏರು ಪ್ರೀತಿ ಮಲ್ಪರ ಕುಟುಂಬದ ದೈವ ದೇವರನ ಮಿತ್ತು ಏರು ಗಮನ ದೀಪರ ಅಕಲೆಗೆ ದೇವರ ದೇಟು ವಾ ತಂದರಳ ಬರ್ಪ ವಾ ದೋಷಲ ಬರ್ಪುಜಿಂದು ಪಣ್ಣೊಂದು ಮಾತಡೆಗಳ ಎಡ್ಡಾವಡಿಂದು ಪಣ್ಣೊಂದು ಎನ್ನ ಪಾತ್ರೆಗೆ ವಿರಾಮ ಕೊಡ್ತಾರೆ ಅಂಚನೆ ಇಲ್ಲದ ಚಾವಡಿ ನಮ್ಮಿನ ಅಪ್ಪೆ ಮಂತ್ರದ ನೆರಕಂಬಂದು ಅಂಚನೆ ಮಿಕ್ಕಿದ ಚಾವಡಿತ್ತಿನ ಪೂರ ಗಣ್ಯ ಆಗ್ತೀನಿ ಅಂಚನೆ ನಮ್ಮ ಕುಟುಂಬದ ಪೂರ ಎಂಕಲ್ನ ಅಪ್ಪೆ ಅಮ್ಮನ ಜೋಕುಲು ಪೂರ ಮಕ್ಕಳಿಗೆ ನೇರ ಬಂದು ಎಂಕ ಮೈಕುಡು ಒಂಜಿ ಕಾರ್ಯಕ್ರಮ ಮಾಡಿದ ಒಂಜಿ 2 ಪಾತ್ರ ದಯಪಂಡ ನಮ್ಮ ಕುಟುಂಬ ಕೆಲವರು ನಮ್ಮ ಬಗ್ಗೆ ಎಂಕಲ್ನ ಕಮಿಟಿದ ಬಗ್ಗೆ ಮತ್ತು ಕೆಲವರು ಪಾತಿರ್ದಿರು ಕೆಲವರು ಆಯ್ತು ವಿಷಯದ ಬಗ್ಗೆ ಪಾತಿರ್ದಿರು ಕಮಿಟಿ ಮಂತಿನಿ ಎಂಕಲ್ನ ಪೂರ ಕುಟುಂಬದಕ್ಕೂ ಸೇರಿದ ಮಂತಿನ ಕಮಿಟಿ ಕಮಿಟೆಡ್ ಭಿನ್ನಾಭಿಪ್ರಾಯ ಆಯ್ತು ಅವಿನ ಬತ್ತದು ಎಂಕಲ್ನ ಕಮಿಟೆಡ್ ಬತ್ತೇರಿಪ ಅದು ಐಕ್ ದಾದ ಆಗು ಹೋಗು ಐಕ್ ದಾದ ತಪ್ಪುಂಡು ಅವಿನ ಇಂಚ ಸರಿ ಬಂತೊಂದು ಬೋಡು ಇಂದು ಬಂಡ ಎಂಗ್ಲೆ ಕಮಿಟಿದ ಸದಸ್ಯರಿಗೆ ಮಾತ್ರ ಆಯ್ತು ಇನ್ನು ಪೂರ ಕುಟುಂಬದಾಗ್ಲೇ ಬೋಡ ಏನ ವಿಚಾರ ಜೀರ್ಣೋದ್ಧಾರ ಬಂಡ ಬಾರಿ ಎಲ್ಲದ ಕೆಲಸ ಆಯ್ತು ನಿನಗೆ ಬೋಡ ಏನತ್ತು ಶ್ರಮದಾನ ಬೋಡು ಶಕ್ತಿ ಬೋಡು ಭಕ್ತಿ ಬೋಡು ದಯಪಂಡ ಯಾನ್ ಬತ್ತದ ಕುಡ್ಲ ಬತ್ತ ಸೇರಿದ ಒಂದು 5 ವರ್ಷ ಅದು ಎನ್ನ ದೇವರು ಮತ್ತೆ ನಮ್ಮ ಕುಟುಂಬದ ದೈವ ದೇವರು ಒಂದು 25 ವರ್ಷ ಇದೇ ಊರು ಬಂಡ ಊರು ಬಿಡ್ದತ್ತು ನಮ್ಮ ದೇಶ ಬಿಡ್ದತ್ತು ಪಕ್ಕದ ಚಿತ್ರದುರ್ಗಡೆ ಬೇರೆ ಮಂತು ಇತ್ತೆ ನಿರ್ದುಂಬು ಎನ್ನ ಅಪ್ಪೆ ಬರೋದು ಬರ್ಬೋದಿತ್ತೇರು ಇಂಚಿನ ಎತ್ತನಲ್ಲಿ ಆರ್ಬೋದು ಇಂಗ್ಲಿಗೆ ಇದು ಮುಂತ ಪ್ರಸಾದ ಕಂತ ಬರೋದಿತ್ತೇರು ಪ್ರತಿಯೊಂದು ಬರೋದಿತ್ತೇರು ಒಬ್ಬ ಒಂಜಿ ಅನ್ನ ಒಂಜಿ ಕಾಲ ಆರ್ದು ಪೋಯಿರು ಐದು ಇಂಕಲ್ನ ಕುಟುಂಬ ಇಂಕ ಜವಾಬ್ದಾರಿ ತಕ್ಕಿನ ಆ ದೇವರಲ್ಲಿ ಎನ್ನ ನಾಲ್ಪಡ್ದು ಚಿತ್ರದುರ್ಗಡ್ದು ಕುಡ್ಲಗ ಸೇರ್ಪಾಯರು ದಾಯ ಪಂಡ ಇಂಕು ಗೊತ್ತಿತ್ತಿಲ್ಲ ಪಂಡ ಏರ ಒಂಜಿ ಜನ ಯಾನ್ ಬಣ್ಣ ಮಸ್ತ್ ಜಾಗೇಡು ದಾನ ಧರ್ಮ ಪನ್ಯರ ಬಲ್ಲಿ ಆ ದೇವಸ್ಥಾನ ಐಕ್ಯ ಕೊಡ್ತೇರು ಒಂಜಿ ಏನನ್ನ ಕೆಬಿಟ್ಟು ಬೈದು ನಿನ್ನ ಆಗ ಪೂರ ಕೊರ್ಪೆ ಪೂರ ಒಳ್ಳೆ ಕುಟುಂಬದ ಕೊರ್ಪಿಜೆ ಬಂದ ಪಣ್ಣ ಅಂಚತ್ತೆ ಇಂಕ ತೆರೆಯುವರಿಗೆ ಬೈದಿನಿ ಒಂಜಿ 4 ವರ್ಷ ಅಣ್ಣ ಅವು ದೇವರ ಕುಟುಂಬದ ದೈವ ದೇವರೇ ನಾನು ಇಡೀ ಲೆಪ್ಪಾರಿಂಗ ಒಂಜಿ ಪಾತ್ರ ಕೊಡ್ತಾರ ಬಂದ ಹಿಂಗ ಗೊತ್ತುಜ್ಜಿ 5 ಬೊಕ್ಕ ಯಾನ್ ಪ್ರತಿಯೊಂದು 5 ವರ್ಷ ಯಾನ್ ಕುಡ್ಲ ಬತ್ತ ಸೇರಿ ಈ ಕುಟುಂಬ ಬತ್ತ ಎನ್ನ ಅಪ್ಪೆ ಮಂತಿರ ಕರ್ಮನ್ ಪೂರ ಇಂಕಲ್ ಮಂತೊಂದು ಬರೋದಿಲ್ಲ ಇಂಗಳ ಕುಟುಂಬದ ಮಂತೊಂದು ಬರೋದಿಲ್ಲ ದೈವ ದೇವರ ಇಂಗ್ಲ ಶಕ್ತಿ ಕೊಡ್ತೀರು ಭಕ್ತಿ ಕೊಡ್ತೀರು ಪೂರ ಕೊಡ್ತೀರು ನನಂಜಿ ವಿಷಯ ಪಂಡ ನಮ್ಮ ಉಳ್ಳಾಡು ಓಲು ಅಭಿಪ್ರಾಯ ಇತ್ತಲ್ಲ ಎಂಗ್ಲ ಕಮಿಟಿ ಬತ್ತ ಸೇರ್ಪಾಲಿ ದಯ ಪಂಡ ಇನ್ನಿತ ಮುರಂದ ಒಂಜಿ ವಿಷಯ ಬೈದಿಲ್ಲ ಎಂಗ್ಲನ ಕಮಿಟಿ ಹತ್ತಂದೆ ಕಮ್ಮಿ ಮುಲ್ತ ಮನ್ಪನ ಬೇಲೆದಾಗ್ಲೇಸ್ ಅಂತ ನೋಟಿಸ್ ಕೊಡ್ತೀರಿ ಆ ಎಂಗ್ಲನ ತಂತ್ರದಾಗ್ಲೇಸ್ ಅಂತ ನೋಟಿಸ್ ಕೊಡ್ತೀರಿ ಏರೆಗಳ ಅಕ್ಕಿಜ್ಜಿ ದಯ ಪಂಡ ಎಂಗ್ಲ ಸ್ವಂತಗೋಸ್ಕರ ಮಂತೊಂದಿಜ್ಜ ಕಮಿಟಿ ಸ್ವಂತ ಏನ ನಿರ್ಧಾರ ಇತ್ತು ದೆಪ್ಪು ನಾಡಲ್ಲ ಕಮಿಟಿ ದಗ್ಲಿ ನಿರ್ಧಾರ ದೆಪ್ಪೋಡು ಕಮಿಟಿ ದಗ್ಲಿ ನಿಕ್ಲ ಪೂರೇರ್ನಲ ಆಶೀರ್ವಾದ ಉಂಡು ನಿಕ್ಲ ಅವಿನ ಕಮಿಟಿ ಮಂತೀನಿ ಇಂಕುಲ್ ಮಾದ ಇಂಕುಲ್ ಮಂತಿನ ಕಮಿಟಿ ಹತ್ತವು ಆಂಡ ಆಯ್ ಕೊಡ್ತಾರೆ ನೋಟಿಸ್ಗೆ ಆಯ್ತು ಓಲ ವ್ಯಾಲ್ಯೂ ಇಜ್ಜಿ ಎಲ್ಲದ ದಿನ ಗೆಂಚಿನ ಆಂಡಲ್ಲ ಪೂರ ಕುಟುಂಬದಗಳು ಒಟ್ಟಾದ ಸೇರಿದ ಎಂಕ್ಲಿಗೆ ಆ ಕಮಿಟಿದಾಗ್ಲ ಬೆರಿಸಾಯ ಅದು ಬರೋಡು ಬಂಡದ ಎಂಕಲ್ ಕೇನೊಂದಿಲ್ಲ ಅಂಚನೆ ತುಂಬ ಆಪನ ಕಾರ್ಯಕ್ರಮನ ಎಡ್ಡೆ ರೀತಿ ನಿಕ್ಕಲು ಸರ್ವಧರ್ಮ ಸಹಾಯ ಮಂತ್ರದ ಪೂರ ನೆಟ್ಟು ಎಂಕ್ಲಿಗೆ ಎಡ್ಡೆ ರೀತಿ ಎಂಗ್ಲಿ ಬೆರಿಸಾಯ ಆದ ಈ ಕೆಲಸಕ್ಕೆ ಎಂಕ್ಲಿಗೆ ದುಮ್ಮು ಬೋಲೆ ಒಂದು ಆಶೀರ್ವಾದ ಮನ್ಪಡುವಂತ ಕೇನೊಂದಿಲ್ಲ ಪಾತ್ರ ಬಂಡದ ಎನ್ನ ಪಾತ್ರ ತುಂಬುದಿ ಒಂದು ಅಂಚನೆ ರಡ್ಡ ಪಕ್ಕ ಸ್ಥಳತ ಅರಸುಲೇರ ತುಂಬುದಿ ಒಂದು ಅವೇ ರೀತಿ ಬೂಡುದ ಮಹಾಗಣಪತಿ ಎಂಬುದಿ ಒಂದು ಇನಿತ ಧರ್ಮ ಚಾವಡಿ ದೀಪನು ಅರ್ಲೈನ್ ಅಂಚಿನ ನಮ್ಮ ಉದ್ಯಾವರ ಮಾಡದ ಅಣ್ಣ ದೈವದ ಪಾತ್ರ ಅಂಚೆನೆ ಮುಡುದಯ್ಯ ದೈವದ ಪಾತ್ರ ಅವೇಲಕ ಗುರಿಕರ್ಲೈನ ನಾರಾಯಣನ್ನೇ ಅವೇಲಕ ದೈವ ನರ್ತನಾಯನ ಅಂಚಿನ ಓಮಯರು ಅವೇಲಕ ಮುಲ್ತ ಕಟ್ಟಡದ ಗುರುಕರ್ಮೇಲ್ ವಹಿಸಿನ ನಮ್ಮ ಶಿವಕೃಪೇರು ಅವೇಲಕ ನಮ್ಮ ಕೋಶಾಧಿಕಾರಿ ಆಯ್ನ ಪ್ರವೀಣ್ ಬಗಾಮಿಲ್ ಐತ ಪಣ್ಣೆ ಶೇಖರಣ್ಣೆ ಅಂಚೆನೆ
ನಮ್ಮ ಈ ಒಂಜಿ ನಮ್ಮ ಸುವರ್ಣ ಕುಟುಂಬದ ಪದ್ರಾಡು ಕವರ್ದ ಮಾತೆರೆಲ್ಲ ಯಾನೆ ಮೋಕೆಡು ಅಭಿನಂದನೆ ಮಾಡೋದು ದಯಪಂಡ ನಿಕ್ಲೇಗಿತ್ತೆ ಯಾಂದಲ ಪಣೋಡು ಏತ ಬಗ್ಗೆ ನಮ್ಮ ಅಣ್ಣದೈವದ ಪಾತ್ರಲು ಬಂಡೇರಿ ಅವೇಲಕ ಕೃಷ್ಣನೆ ಬಂಡೇರಿ ಪ್ರಾಸ್ತಾವಿಕವಾದ ಹರಿಶನೆ ಬಂಡೇರಿ ಅವೇಲಕ ಇತ್ತೆ ಎಂಗಲ ಪ್ರವೀಣ್ ಬಗಂಬೆರಡು ವಾ ರೀತಿಯ ಮೂಲಕ ಕಮಿಟಿಡ್ ದಾದ ಆಪುಣ ಪನ್ಪುಣ ಬಗ್ಗೆ ಮಾತೆರೆಲ್ಲ ಗೊತ್ತಿದ್ದಿನ್ನಲ್ಲ ಐಲ ಸವಿ ವಿವರ ಅದು ಬಂಡೇರಿ ಇನಿತಾತ ದಿನೊಟ್ಟು ನಮಗೆ ಸಂಕ್ರಮಣ ಮಾಡ್ಮನ ಪೊರ್ತುಡು ನಂಗೆ ಭಂಗ ಉಂಡು ಪಂಡದಾಂಡ ಇನಿ ಸಾಂತ್ರ ಮೇರೆ ಅದುಪ್ಪು ಅವೇಲಕ ಸದಸ್ಯನೇ ಅದುಪ್ಪು ರವಿಯನ್ನೇ ಅದುಪ್ಪು ಯಶವಂತೆ ಅದುಪ್ಪು ಅವೇಲಕ ನಮ್ಮ ಹಿರಿಯರೇ ಸೀನನ್ನೇ ಅದುಪ್ಪು ಅತ್ತಂಡ ನಮ್ಮ ಕುಟುಂಬದ ಕಲೆ ಮಾತ ಅವೇಲಕ ನಮ್ಮ ಬೇರೆ ಹಿರಿಯರ ಬೇರಲ್ಲಿ ನಮ್ಮ ಆನಂದನ್ನೇ ಅತ್ತು ನಮ್ಮ ಬೇರಲ್ಲ ನಮ್ಮ ಋತಪತಿಯ ನಮ್ಮ ಅಜಯ್ ದಯವಂಡ ಅಜಯರ ಬಗ್ಗೆ ನಾವು ಪನ್ನಡ ದಯವಂಡಾರು 2 ವರ್ಷದ ಪೊರ್ತುಗು ಮೂಲೊಂಜಿ ಋತಪತ್ತೋಡು ಪನ್ಪುನಾಗ ಆರು ಬಂದೇರು ಯಾನ್ 2 ವರ್ಷ ಋತಪತ್ತು ದಯವಂಡ ಅರ್ನ ಒರಿಯಾನ ದೇಟ ಆರು ಬಂಡ ಇಡೀ ಕುಟುಂಬಕ್ಕೂ ಬಾಡಾದಾರು ನಮ್ಮ ಕಾರ್ಕಾಳದ ಊರುಡ್ದು ಅಕ್ಲೇನ್ ಒಟ್ಟಿಗೆ ಮಾತೆರೆಲ್ಲ ಸೇರೋ ಒಂದು ಬರ್ತದೆ ಒಂಜಿ ಹೊಸ ಕುಟುಂಬ ಅದು ಸೇರ್ನ ಅಂಚಿನ ಕಾರ್ಕಾಳ ಕುಟುಂಬ ಇನಿ ನಂಗೆ ಬೊಂಬಾಯಿದೊಂಜಿ ಕುಟುಂಬ ಸೇರ್ದೆ ಅವೇಲಕ ನಮ್ಮ ಟೋಟಲಿ ಆದನಾಗ ದಿನೇಶ್ ಪಣಿಕಾರ್ನ ನೇತೃತ್ವದ ನಮ್ಮ ಮೂಲೊಂಜಿ ಪ್ರಶ್ನೆ ದಿನಾಗ ಪ್ರಶ್ನೆ ಹಿಡ್ದಂಗೆ ಒಟ್ಟಿಗೆ ನಮ್ಮ ಪದ್ರಾಡ ಕವರ್ ಉಂಡು ಪಣ ತೋಜಿದ್ರು ಇನ್ನಿತ ದಿನೊಟ್ಟು ನಿಕ್ಲೆಗೆ ಪದ್ರಾಡ ಕವರ್ ಹತ್ತು ಎಲ್ಲಂಜಿ ಜೀರ್ಣೋದ್ಧಾರನಾಗ ಪಿರರೊಂಡು 2 ಕವರ್ ನಿಕ್ಲೆಗೆ ಸೇರುಂಡು ನಿಖಲ ಬಾರಿ ಮಲ್ಲ ಒಂಜಿ ಕುಟುಂಬ ಆಪುಂಡು ನಿಖಲ ಮುಲ್ತ ಜೀರ್ಣೋದ್ಧಾರ ಕಾರ್ಯ ಜಪ್ಪುಲೆ ದಾಲ ಪೋಟಿ ಊಲ ಅಡೆತಡೆ ಇಜ್ಜಿ ದಯಪಂಡ ನಿಖಲ ಜತ್ತಾರದಾಂಡ ನಿಖಲ ಬೇಲೆ ಏತು ಬ್ಯಾಗ ಆಪುಡು ಪಂಡದು ಆ ದೈವಲು ನಿಕ್ಲೆಗೆ ತೂಪಾದ ಗೊರ್ಪೇರು ನಿಜವಾದ ಅಂಡಲ ಎಂಗ್ಲೆಗೆ ಇಲ್ಲಿ ಒಂಜಿ ದೇವರ್ಲಕ ಅಂತನ ಅಣ್ಣ ಮಾಡದ ದೈವರ್ಲಕ ಬರ್ತದೆ ನಮ್ಮ ಈ ಒಂಜಿ ಭೂಮಿ ಪೂಜೆಗೆ ಪೂಜೆ ಮಂತೇರಿ ಅವೇಲಕ ನಂಗೆ ದೈವ ನರ್ತನೆ ಮನ್ಪುಡ ಅಂಚಿನ ಹೋಮಯನ್ನೆತ್ತೇರಿ ಅವೇಲಕ ನಂಗೆ ತುಂಬು ಗುಳಿಗ ದೈವಗು ಕಟ್ಟು ನಂಚಿನ ಅಶೋಕೇರಿತ್ತೇರಿ ಮೆಕ್ಕಲ ಪೂರ ಒಂಜಿ ಸಾನ್ನಿಧ್ಯ ತುಯರಾಕಲ್ ಬನ್ನಗ ದಯಪಂಡ ಏರ್ನಲ ಒಂಜಿ ಪನ್ಪೇರು ಬನ್ನಗ ಬತ್ತಲೆ ಕೋನಗ ಕತ್ತಲೆ ಪನ್ಪುಡ ರೀತಿ ದಯಪಂಡ ನಂಗೆ ದೈವದ ವಿಧಿ ವಿಧಾನ ಎಂಚಿನ ಬಂಡ ಗೊತ್ತಿ ಇನ್ನಿತಾತ ದಿನೊಟ್ಟು ಏರಾವರಿ ಪನ್ಪೇರು ಎಂಚಿನಾತನ ಬಂಡ ವಾವಾ ಜಾಗೆ ಏರೇನ ಜಾಗೆ ಕಟ್ಟದೇರ್ಗೆ ನಿಜವಾದ ಅಂಡಲ ಅಕ್ಲೇಗೆ ಗೊತ್ತಿತ್ತಂಡ ಎಂಗಳ ಕುಟುಂಬದೊಟ್ಟಿಗೆ ಬತ್ತು ಬಾತೇರಾಡಿ ಏರ್ನಲ ಜಾಗೆ ಕಟ್ಟಿನ ತಿನಿ ಬೆದ್ರಾಡ್ಕದ ರಮೇಶ್ ಕಾರಂತೇರ್ನ ಮುಖೇನ ಈ ವಾಸ್ತು ಶಿಲ್ಪಿನ ಎತ್ತೊಂದು ಬರ್ತದೆ ನಮ್ಮ ವಾ ಜಾಗೆಡೆ ದಾದನ ಆವಡ್ ಮಾಡುತ್ತೆ ನಮ್ಮ ಕೋಚಿ ಪ್ರಕಾರ ನಾವು ಮಂತಿನ ಹತ್ತು ಎಲ್ಲದಾದ ದಿನೊಟ್ಟು ಮೂಲ ದೈವ ನರ್ತನ ದೈವಕೇನು ಈ ಜಾಗೆ ವಾಸ್ತು ಪ್ರಕಾರ ಉಂಡ ದಯಪಂಡ ನಮ್ಮ ತೆರಿದ ಪನ್ಪುಣತ್ತು ಐಕ ತಕ್ಕ ಅವನ ವಿಧಿ ವಿಧಾನ ದಾದ ಉಂಡು ಪನ್ಪುಣೇನೆ ದೈವಜ್ಞರ ಮುಖಾಂತರ ಕೇಂದ್ರ ಅವೇ ರೀತಿಯ ಮೂಲ ಶಿಲ್ಪಕಾರ ಮಂತ ಶಿಲ್ಪಜ್ಞರ ಪ್ರಕಾರ ನಮ್ಮ ಇನಿ ನಾಗನಗುಂಡ ಆದುಪ್ಪು ಅರಸುಲ ಸಾನ ಆದುಪ್ಪು ಜುಮಾದಿರ ಸಾನ ಆದುಪ್ಪು ಕಲ್ಲುಟ್ಟಿ ಪಂಜುರ್ನ ಆದುಪ್ಪು ಕುಟುಂಬದೆಲ್ಲ ಆದುಪ್ಪು ದನ ದುಂಬುದ ದಿನಟ್ಟೆ ಕಾಂಜರೆಗೆಲ್ಲ ಪೂಜಾರಿಗೆಲ್ಲ ಒಂದು ಇಲ್ಲ ಕಟ್ಟಲು ಅಂಚಿನ ವ್ಯವಸ್ಥೆ ಆಯ್ರು 5 ಪಕ್ಕ ಗುಳಿಗನ ಒಂಜಿ ಕಟ್ಟೆಲ್ಲ ಆಯ್ರು ನೇನು ಪೂರ ನಮ್ಮ ದಯ ಪಂಡಾಂಡ ಪೂರೆಲ್ಲ ಬಗ್ಗೆ ಗೊತ್ತು ಪೋಡು ದಯ ಪಂಡಾಂಡ ಇನಿ ನಮ್ಮ ಕುಟುಂಬದೆಲ್ಲ ದಯ ಮಂತ ಬಂಡ ನಂಗಿಂತ ಅಲ್ಪ ಕೃಷ್ಣನೇ ಬಲ್ಲೆಕನೆ ನಮ್ಮ ಮಾಧವಣ್ಣೆ ಅಕ್ಕಲ ಒಂಜಿ ಮೂಜಿ ಸೆನ್ಸ್ ನಮ್ಮ ಜಾಗ ಒಂದೊಂದ ಆ ಜಾಗದಲ್ಲಿ ಪೆಂಚಿನ ಬಂಡ ಆ ಜಾಗ ನಂಗೆ ಕಾಂಜಿಯರ್ನ ಇಲ್ಲ ಕುಟುಂಬದಲ್ಲಿ ಆ ಜಾಗ ಬರ್ಬಿಡು ಖಂಡಿತವಾದ ಕೃಷ್ಣ ಎಂಕಲ್ ದಯವಂಡ ಪ್ರವೀಣ ದಯವಂಡ ಆರ್ಲ ಮುಂದಾಳ ದಯವಂಡ ಈ ಜಾಗ ನಂಗೆ ಇನಿತಾತ ದಿನೊಟ್ಟು ನಮಕ್ ಈ ಭೂಮಿ ಪೂಜೆ ನಮ್ಮ ಏತ್ವ ದುಂಬುದ ದಿನೊಟ್ಟು ಪ್ರಭಾಕರಣ್ಯ ಪುನಗ ಈ ಭೂಮಿ ಪೂಜೆ ಆದುಪ್ಪು ಇನಿದ ದಿನೊಟ್ಟು ನಮ್ಮ ಶಿಲಾಮಯವಾದ ನಂಗೆ ಒಂಜಿ ಭೂಮಿ ಪೂಜೆ ತಿಕ್ಕೋಡು ನಂಗೆ ಏತೋ ಜನ್ಮ ದೇವರನ ಪುಣ್ಯ ಮಂತ್ರ ಫಲ ಅಂತ ಬರೋದು ದಯಬಂಡನ ಒಂಜಿ ಕುಟ್ಟಿಗೆ ಬೇರು ಪಾಟಿಂದ ಅವು ನಂಗೆ ಕುಟುಂಬದೆಲ್ಲ ತಿಕ್ಕಂಡು ಒಂಜಿ ಸೈತನಾಗೆಲ್ಲ ಒಂಜಿ ಉಲಾಯಿಲೆ ಪಡೋನಲ್ಲ ಒಂಜಿ ಕುಟುಂಬದೆಲ್ಲಡೆ ಬರೋಡಿಗೆ ಅವತ್ತು ನಾನು 14 ಸೇರೋಣಲ್ಲ ಕುಟುಂಬದೆಲ್ಲಡೆ ಬರೋಡಿಗೆ ಅವು ಕೆಲವು ಸತಿ ಹೆಂಚಿನ ಬಂಡ ಒಂಜಿ ಕಷ್ಟ ಬಂದ ಗಾಯ ಬಂಪೆ ಓಲಾಂಡಲ ಒಂಜಿ ತಿಕ್ಕಿಟ್ಟು ಬೋದು ದೈವಜೀರ ಕೇಂದ್ರ ಬಂಪೇರಿಗೆ ಈ ಕುಟುಂಬದೆಲ್ಲಡೆ ಬೋಪಾರ ಕುಟುಂಬದೆಲ್ಲಡೆ ಪೋಡುದಂಡ ಆ ಕುಟುಂಬದೆಲ್ಲದ ಸೇವೆ ಮಾಡ್ತಂಡ ಹೂವೇ ಒಂಜಿ ಕಷ್ಟ ಬರ್ಪುಡಲ್ಲ ಖಂಡಿತವಾದ ನಿವಾರಣೆ ಆಗ್ಬಿಡು ಇನಿತಾದ ದಿನೊಟ್ಟು ಈ ಸಂಕ್ರಮಣದ ಪೊರ್ತುಡು ನಮ್ಗೆ ಮೂಲು ಏತೋ ಜನ ಮದಿಮೆದ ಕಾಕಜಿನ ಕೊಂತಿದ್ದು ನಮ್ಮ
ದೈವಸ್ಥಾನ ಬರ್ತದೆ ಎನ್ನ ಬಾಲೆಗೆ ಮದಿಮೆ ಎಡ್ಡ ರೀತಿಯ ಸಂಸಾರ ಬುಲೆವೋಡು ಪನ್ಪುನ ರೀತಿದೆ ಎಂಕೆಲ್ಲ ಮೂಲು ಪೂಜೆ ಮನ್ಪುನ ಅಂಚಿನ ದೈವ ಪಾತ್ರೆ ರಾಜಬೆಲ್ಚಾಡ ಕೊಡು ಅವತ್ತಂಡ ಎಂಕೆಲ್ಲ ಶಾಂತರಾಮೆ ಒಪ್ಪೇರು ಸದಾಶಿವನೇ ಒಪ್ಪೇರು ಬೇಕಿಲ್ಲ ಇನ್ನು ಭಾರಿ ಪ್ರೀತಿ ಅಕಲ್ನ ಓಲೇನು ತೆತ್ತೊಂದು ಅಕಲ್ನ ಸಂಸಾರವನ್ನು ಎಡ್ಡೆ ಆವಡು ಪನ್ಪುನ ಕುಟುಂಬ ಸಂಸಾರ ಎಡ್ಡೆ ಆವಡು ಪನ್ಪುನ ದಿಸ್ತಿದೆ ಸುವರ್ಣ ಕುಟುಂಬದ ಪ್ರತಿವರಿಲ್ಲ ಅಕ್ಲೇನ ಆಶೀರ್ವಾದ ಮಾಡ್ಬಿಡಿ ಇನ್ನೇ ನಮ್ಮ ಕುಟುಂಬಡು ಅರ್ಧರಾದಪ್ಪು ಪೊದ್ದರಾದಪ್ಪು ದಯಪಂಡ ಪುಂಜೋಲ ನಮ್ಮ ಸಂಖ್ಯೆ ಜಾಸ್ತಿ ಉಂಟು ಆಂಜೋಲ ಸಂಖ್ಯೆ ಕಮ್ಮಿ ಇತ್ತಲ್ಲ ಆ ಪುಂಜೋಲೆಗೆ ಕಾಸು ಕೊರೋಡಿಲ್ಲ ಅಲ್ತ ಇಲ್ಲದ ಆಂಜೋಲೆ ಕೊರೋಡ ದಯಪಂಡ ಆರು ನಮ್ಮ ಕುಟುಂಬ ಹತ್ತಲ್ಲ ನಿಖಿಲ್ನ ಕುಟುಂಬ ಎಡ್ಡೆ ಓಡು ನಿಖಿಲ್ನ ಕುಟುಂಬ ಬೆಳಗೋಡು ಬಂದ್ಬಿಡ ಅಕ್ಲೆಗೆ ಇಲ್ಲದ ಆಂಜೋಲೆ ಕಾಸು ಕೊಡೋದು ನಿಖಿಲ ಕುಟುಂಬ ಪೋಲೆ ಬಂದ್ಬಿಡಿ ಹೊರತು ನಮ್ಮ ಕುಟುಂಬಡು ಎಡ್ಡೆ ಓಡು ಬಂದ್ಬಿಟ್ಟ ಇಲ್ಲದ ಸಂಪೂರ್ಣವಾದ ಸಹಕಾರ ಇತ್ತ ಮಾತ್ರ ನಮ್ಮ ಕುಟುಂಬ ಅಲ್ಲ ನಮ್ಮ ಅಕ್ಕಲ್ನ ಕುಟುಂಬ ನಮ್ಮ ಸಹಕಾರ ಅಂತಂದ ಮಾತ್ರ ನಮ್ಮ ಕುಟುಂಬ ಎಡ್ಡೆ ಆಪುಳಿಗೆ ಅವೇ ವೇದಿಕೆ ಪನ್ಲಕನೆ ಸುವರ್ಣ ಕುಟುಂಬ ಸುವರ್ಣ ಬಂಡ ಬಂಗಾರ ನಂಚಿನ ಕುಟುಂಬ ಇನ್ನಿತಾತ ದಿನೊಟ್ಟು ನಮ್ಮ ವೈಕಪುರ ಶಿಲಾನ್ಯಾಸ ಮಂತನ ನಂಗ ಪೂಜ್ಯ ನಮ್ಮ ತಂತಿರುವರಿಯರೇ ನಂಗೆ ಇನ್ನು ದಿನ ಕೊರತು ದುಂಬುಲ ಎರಡು ಸರಿ ದಿನ ಕೊರನಾಗ ವ್ಯತ್ಯಾಸ ಆಡಿತ್ತದೆ ಅಂಟಲ ಇಂತಾದ ದಿನೊಟ್ಟು ನಿಖಲ್ ಮಾತ್ರ ಸೇರಿದು ಇನ್ನು ಒಂಜಿ ನಮ್ಮ ಶಿಲಾನ್ಯಾಸ ಕಾರ್ಯಕ್ರಮವನ್ನು ಯಶಸ್ವಿ ಮಾಡ್ತಾರೆ ದುಂಬುದ ಪ್ರತಿ ದಿನ ಅಲ್ಲ ಪ್ರತಿ ಐತಾರ ನಿಖಲ ಇಂಚಿನ ಸಹಕಾರ ಉಪ್ಪಾಡು ದಾಲ ಇಂಚಿನ ಅಂಡ ಇದೇ ಬರ್ತದೆ ದಾದ ಬೇಲೆ ಉಂಟು ಅನ್ನೋ ಹಂಪುಣೆ ನಿಖಲ್ ತೂವಲೆ ಇನ್ನಿತಾದ ದಿನೊಟ್ಟು ದುಂಬು ದೆತ್ತದೆ ಸಾಧಾರಣ ಕಡಿಮೆ ಪಕ್ಷವನ್ನು 4 ಲಕ್ಷದ ಬೇಲೆ ನೇನೆ ನಮ್ಮ ರಂಜನ್ ಯಾರು ಸಾಧಾರಣ ಕೂಲಿಡಿ ಸುತ್ತಲದ ಕಾಂಪೌಂಡ್ ಅನ್ನು ಕಟ್ಟಣೆ ಕೂಲಿಡಿ ಬೇಲೆ ಅಂತ ಅಂಚೆನೆ ನಮ್ಮ ಕುಟುಂಬದ ಹೆಚ್ಚಿಗೆ ಮಾತಾ ಆಂಜೋಲಾದಪ್ಪು ಪುಂಜೋಲಾದಪ್ಪು ಮಾತೆಲ್ಲ ಸೇರಿ ಪ್ರತಿ ಐತಾರದಾನಿ ಶ್ರಮದಾನ ಮುಖಾಂತರ ಮಂತದೆ ಮುಲ್ಪ ಒನಸು ಮಧ್ಯಾಹ್ನ ಮುಟ್ಟ ಒನಸ ವ್ಯವಸ್ಥೆ ಎಲ್ಲ ಅಂಚೆ 4 ಗಂಟೆ ಒಟ್ಟ ಬೇಲೆ ಮಂತದೆ ಎಡ್ಡೆ ರೀತಿ ದಾಪು ನಂಚಿನ ನಿಖಲ ಸೇವೆ ಭಾಗ್ಯವನ್ನು ಕೊಡ್ತಾರೆ ದಯ ಬಂದಂಡ ನಮ್ಮನೇನೆ ಒಂಜಿ ವೇಳೆ ಕಾಂಟ್ಯಾಕ್ಟ್ ಕೊಡ್ತು ಬಿಡ್ಪಂಡ ನಂಗೆ ಮುಂಜಿ 4 ಲಕ್ಷದ ಬೇಲೆ ನೇನೆ ನಮ್ಮ ಒಂಜಿ ಕೂಲಿಡು ಮಂತದೆ ನಮ್ಮ ಮಾತೆಲ್ಲ ಒಟ್ಟಿಗೆ ಸಮಾಧಾನ ಮಂತ್ರಿ ಅವರ ನಂಗೆ ಭಾರಿ ಆತ ಒಂಜಿ ಲಾಭದಾಯಕ ಆತನ ಇಂಚಿನ ಸೇವೆಗೆ ನನ್ನ ಆತಲ ನಿಖಲ ಪೂರ ಕೈ ಜೋಡಿಸಲಿ ಇನ್ನೇ ರಂಜಾನ ಮೂಲ ಉಲ್ಲೇ ದಯಬಂಡ ಸಂಬಳಡು ಮಂತು ಐದು ಕಟ್ಟದು ಕೊರ್ಪೆ ಬಂದು ನಂಗೆ ಭಾರಿ ಭರವಸೆ ಬಂತದ ಐನಾತ್ ಬೇಗ ಮಂತು ಕೊಡ್ತೀರಿ ಅಂಚೆನೆ ದುಂಬುದ ದಿನೋಟು ನಂಗೆ ಜೀರ್ಣೋದ್ಧಾರ ನಮ್ಮ ಒಂಜಿ ವರ್ಷಡು ಆಪುನಂಚಿನ ಭಾಗ್ಯ ನಮ್ಮ ದೇವರ ಕರುಣಿಸುವಾಗ ದಯಬಂಡ ನಮ್ಮ 2 ವರ್ಷದ ಟೈಮ್ ತೆತ್ತೊಂದಿತ್ತ 2 ವರ್ಷ ಟೈಮ್ ತೆತ್ತೊಂದಾಗ ನಂಗೆ ನಮ್ಮನೆ ಒಂಚೂರು ಗೊಂದಲ ಆದ ನಂಗೆ ದುಂಬು ಕೊಂಡು ಆತ ಗೊತ್ತಿಜ್ಜಿ ದೇವರನ್ನ ಇಚ್ಛೆನ ಅತ್ ಹೆಂಚಿನ ಅಂತ ಗೊತ್ತಿಜ್ಜಿ ಅಂಡ ದುಂಬುದ ದಿನೊಟ್ಟು ಕುಟುಂಬದ ಇಲ್ಲಿಲ್ಲ ಕಾಂಜರ್ನ ಇಲ್ಲಿಲ್ಲ ಅವೇಲಕ ಪೂಜಾರಿನ ಇಲ್ಲಿಲ್ಲ ಮತ್ತೊಂದು ಈ ಜಾಗೆಡೆ ಒಂಜಿ ಕಾಂಜೇರ ಆಪುನಂಚಿನ ಭಾಗ್ಯನು ಉದ್ಯಾವರ ಅರಸುಲ್ಲ ಅಂಚೆನೆಗಳ ಸುವರ್ಣ ಕುಟುಂಬದ ಸತ್ಯಲ್ಲ ಎಂಕ್ಲೆಗೆ ಒದಗದ ಕೊರಡು ಅಂಚೆನೆ ಈ ಜಾಗೆಡೆ ದುಂಬು ಏತೋ ಕಾಲ ಮೂಲು ಬೆನ್ನಿನ ನಮ್ಮ ತಿಮ್ಮಪ್ಪ ಕಾಂಜರೆಲ್ಲ ಈ ಕೊಡ್ತು ನಮ್ಮ ನೆನಪೊಂದು ದುಂಬುದ ದಿನೊಟ್ಟು ಈ ಜಾಗೆಡೆ ಒಂಜಿ ಕಾಂಜೇರ್ಲ ಅಂಚೆನೆ ಪೂಜೆರ್ಲ ಆದ ಈ ಒಂಜಿ ದೇವಸ್ಥಾನ ಅವೇಲಕ ನಾಗನ ಸಾನ್ನಿಧ್ಯ ಅವೇಲಕ ಗುಡ್ಡಡಿತಿನ ಪೂರ್ವಗಳ ಅಂಚನೆ ಗುಳಿಗನ ಸಾನ್ನಿಧ್ಯ ಇದೆ ಬರ್ತದೆ ನಮ್ಮ ಮಾತೆಲ್ಲ ಕಷ್ಟವನ್ನು ಪೂರ ನಿವಾರಣೆ ಮನ್ಪಾಡು ಅವೇಲಕ ನಮ್ಮ ಕುಟುಂಬದ ಅತ್ತಂಡ ನಮ್ಮ ಅದ್ದರು ಪೊದ್ದರು ವಾ ಕಷ್ಟ ಹೆಂಚಿನ ಎನ್ನಿಯರ ಐನು ಪೂರ ಅಕ್ಲೆಗೆ ಕಷ್ಟವನ್ನು ದೂರ ಮಾಡ್ತದೆ ಆಯ್ನ ಸುಖತ ಭಾಗ್ಯವನ್ನು ಒದಗಾವಡು ಪಂಡದು ಯಾನೆ ಸುವರ್ಣ ಕರ್ಮದ ಪಣೊಂದು ಎನ್ನಡ ಪಾತ್ರ ಜೈ ವೇದಿಕೆಡುಪ್ಪನ ಗಣ್ಯಾತಿ ಗಣ್ಯಗಳಿಗೆ ವಂದನಾರ್ಪಣೆ ಮಾಡ್ಬಿಟ್ಟು ತುಂಬು ಎನ್ನರಡ್ಡು ಪಾತ್ರ ಕನ್ನಡ ರುಂಜಿ ಲೋಕೋಕ್ತಿ ಉಂಟು ಬದಲಾವಣೆ ಜಗದ ನಿಯಮ ಅಂಜನೆ ನಮ್ಮ ಯಾಪಲ ಪನ್ಪ ಯಾಪ ಓವೋ ಆವಡು ಅಪ ಅವ ಆವಡು ಒಂದು ಅಂಜನೆ ಈ ಮನ್ನಡು ಇತ್ತ ಒಂಜಿ ಸಂದರ್ಭ ಬೈದಿಲ್ಲ ನಮ್ಮ ಹಿರಿಯ ಬಿರಾಕುಳು ವಾಕಾಲೋಡು ನಮ್ಮೊಂದು ಬೈದಿನ ದೈವಲು ಇತ್ತ ನಮ್ಮ ವಾಕಾಲೋಡುಲ್ಲ ವಾ ತಲೆಮಾರದ ನಮ್ಮ ಗೇರ ಈ ತಲೆಮಾರದಾಗಲ ಇನ್ನು ಜೀರ್ಣೋದ್ಧಾರ ಮನ್ಪ ಏತೋ ಸರಿ ಜೀರ್ಣೋದ್ಧಾರ ಆದಪ್ಪು ನಮ್ಮ ಹಿರಿಯಾಕಳು ಮಂತೊಂದು ಬೈದಿನ ಧರ್ಮೋಡು ಅಕಲ್ನ ಬಿರಿಬತ್ತದು ಈ ಮನ್ನಡು ಉಂಗುಶ ಉರ್ದು ಅಕಲ್ನ ಕೈಟ್ರೆ ಆ ಕಾಲೋಡು ಮನೆ ಮಂಚ ದೀಪ ಅದು ಒಂಜಿಗೊಂಡೆ ನೀರು ಒಂಜಿಗಿಂಡ ನೀರು ಒಂಜಿಕೊಂಡೆ ಬೇರೆ ಒಂಜಿ ಭಕ್ತಿ ದೀಪವನ್ನು ಸಾರ್ತೊಂದು ಬೈದಿನ ದೈವಲು ಈ ಮನ್ನಡುಲ್ಲ ಆ ಪ್ರಕಾರಡು ಅನೇಕ ತಲಾಂತರ ಕರಿದು ಪೋಂಡಲ ನಮಕ್ ದೈವಲು ಅಭಯ ದೈವಲು ನಮ್ಮ ಮಾತಾ ಕಿರಿಯಾಕಳು ನಮ್ಮೊಂದು ಬೈದ ನಮ್ಮ ಸಂಸಾರದ ಕುಡಿಕುಲು ಓಲೋಲು ದೂರ ದಯಗೊಂಡ ಬೆಟ್ಟದ ತರೆದ ಸಮುದ್ರ ಉಪನೀರದ ಸಮುದ್ರಾದಿ ಮುಟ್ಟ ಉಪನ ನಮ್ಮ
ಸಂಸಾರ ಪದರ್ದು ಆಂಡ ದೈವದ ಮೂಲ ಬರುದಂಡ ಇಡೇನೆ ಬರುಡ ಇತ್ತೆ ಯಾನು ದಾಯ ಪಾತಿರ ಬಂಡ ಕೆಲವು ಯಾನು ಮೂಲೆ ನಡೆದ ಅದು ಕೆಲವು ಸಂಸಾರ ಬರ್ಬಿಟ್ಟು ದೂರ ಕುಲ್ತೂರು ಬರ್ತೀನಿ ಬಂಡ ಹಾಸನ ಬರ್ತೀನಿ ಸಕಲೇಶ್ಪುರ ಬರ್ತೀನಿ ಕಟ್ಟೂರು ಬರ್ತೀನಿ ಬೆಂಗಳೂರು ಬರ್ತೀನಿ ಗೊಂಬೆಡ್ ಬರ್ತೀನಿ ಮಾಡ್ತೀರಿ ದಾದೇನ್ ಬಂಡ ನಿಗಲ ಮೂಲದಡಿ ಹೋದವರು ಕೈ ಮುಗಿಲೆ ಬಂದು ಜ್ಯೋತಿಷಿಯರು ಬಂದಿರಂದು ಅಂಚ ಅದೇ ಆ ಪೊರ್ತರು ಮಾತ್ರ ಹಾಕಲು ಕುರ್ಸೋದು ಮಂತದ್ದು ಬತ್ತು ಮೂಲ ಅಡ್ಡ ಬಿಡ್ದು ಹೋಗ್ಬೇರು ದಾದ ಸಮಸ್ಯೆ ಉಂಟು ಎಂಗ್ಲ ಸಮಸ್ಯೆ ಉಂಟು ಐಕೆ ನಿಗಲ ಈ ದೈವದ ಅಡೆಬೋದು ಕೈ ಮುಗಿ ಹೊಡ್ಕೊಂಡ್ಬೇರು ಕೈ ಮುಗಿ ಕೈ ಮುಗಿ ಪಂಡದ ಕಡ್ಬಿಡ್ತೇರು ಅಂಚಾದು ಯಾನ್ ಪನ್ಪುಣಿ ಮಾತೆಲ್ಲ ಹಿರಿಯಾಗ್ಲು ಪನ್ಪುಣ ಪಾತೆಲ್ಲ ಕಣೆ ಯಾವುದು ಏನೇ ಬದಲಾದರೂ ಬೀಸುವ ಗಾಳಿ ಬದಲಾಗುವುದಿಲ್ಲ, ಮೈಯ ರಕ್ತ ಬದಲಾಗುವುದಿಲ್ಲ, ತಿನ್ನುವ ಅನ್ನ ಬದಲಾಗುವುದಿಲ್ಲ, ಹುಟ್ಟಿದ ಹಬ್ಬ ಬದಲಾಗುವುದಿಲ್ಲ, ನಂಬಿದ ದೈವ ಬದಲಾಗುವುದಿಲ್ಲ ಅಂಚ ಓಲೋಲು ಹೋದು ಅಕಲ್ನ ವ್ಯವಸ್ಥೆ ಬೋಡಾದ ಅಕಲು ಇಲ್ಲಿ ಕಟ್ಟದು ಓಲೋಲು ಸಂಸಾರ ನಡ್ತೊಂದಿದ್ರೆ ಅಕಲ ಮೂಲ ದೈವದರೆ ಬರುಡೆ ಅಂಚದು ಈ ಮನ್ನಡು ನಮ್ಮ ಮಾತಾ ದೈವದ ಜೀರ್ಣೋದ್ಧಾರ ಗುಡಿಗೋಪುರಕ್ಕೆ ಬೋಡದ ಇನಿ ಶಿಲಾನ್ಯಾಸ ಮನ್ಪನ ಸಂದರ್ಭ ಮುಖ್ಯವಾದ ಐನು ಮುಂದಾಲವತ್ತು ವಹಿಸಿನ ನಮ್ಮ ಟ್ರಸ್ಟ್ ಕಮಿಟಿದಾಗ ಮುಖ್ಯವಾದ ಅಧ್ಯಕ್ಷರ ಬಗ್ಗೆ ಪನ್ನೋಡ ಆರ್ನ ಬಗ್ಗೆ ಕೃಷ್ಣನೇ ಫಂಡೆ ಆರೊಂಜಿ ಸ್ಥಿತ ಪ್ರಜ್ಞೆ ಅಂತ ಪನ್ನೋಳಿ ಅಂಚಿನಗುಳಿ ಇತ್ತಿನ ಮಾತ್ರ ಒಂಜಿ ಸಂಘಟನೆ ಮಂತ ಇನ್ನು ಮುಂದೋರ ಅಂಚಾದ ಆ ಅಂಚಿನ ಅಧ್ಯಕ್ಷರನ್ನ ಈ ಕಾಲಡು ನಮಕ ದೇವರು ದೈವಲು ಒದಗದು ಕೊಡ್ತಾರೆ ಅವೇ ಪ್ರಕಾರ ಕಮಿಟಿ ನೇರ್ದುಂಬ ಮಾತ ಆತಲು ಒಂಜಿ ಕಾರ್ಯದರ್ಶಿಯಿಂದ ಉಳ್ಳೇರು ಅರಿಯಣ್ಣೆ ಸೊನ್ಪತ್ತ ನಾಲೆಡ್ದು ಮೂಲು ನೇಮ ಶುರು ಅಂಡ ಐದು ಪಕ್ಕ ಆರು ಮಾತಾ ವಿಭಾಗ ಬೇಲೆ ಮಂತೊಂದು ಉಳ್ಳೇರು ಇತ್ತೆ ಕಾರ್ಯದರ್ಶಿ ಅದು ಉಳ್ಳೇರು ಆರು ಕಾರ್ಯದರ್ಶಿ ಲಾರೆ ಮಾತಾ ಬೇಲಲ್ಲ ದೆಕ್ಕು ನೇರ್ದು ಬರ್ತದೆ ಕೊಡಿ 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 ಏರವನೆ ಉಂಟ ಆರನೇ ಬೇಲೆ ಅಂಡ ಈ ಸರಿ ಸರಿಯಾದ ವ್ಯಕ್ತಿ ಅಧ್ಯಕ್ಷರಿಗೆ ಮಾರ್ಗದರ್ಶನ ಕೊಡ್ಕೊಂಡು ಸರಿಯಾದ ವ್ಯಕ್ತಿ ಈ ಕಾರ್ಯದರ್ಶಿ ಅದು ಇತ್ತಲ್ಲ ಉಳ್ಳೇರು ಅವ ಪ್ರಕಾರ ನಮ್ಮ ಕೋಶಾಧಿಕಾರಿ ಅರ್ನ ಬಗ್ಗೆ ಅವೇ ಲಕ್ಷ್ಮೀ ಪುತ್ರಿ ಅರ್ನ ಬಗ್ಗೆ ಪನ್ನೊಂದು ದಾಲ ಹೆಚ್ಚಿ ಆರು ಏತು ಸರಳ ವ್ಯಕ್ತಿ ಏತು ಕೋಟ್ಯಾಧಿಪತಿ ಅನ್ನ ಆರು ಅತಿ ಸರಳ ವ್ಯಕ್ತಿ ಎಂಗಳೊಟ್ಟಿಗೆ ಕನ್ನ ಚಾಲ ಬರ್ಬೇರು ಕುಳ್ಳುದು ಬಕ ಆನಂದ ಮಾಸ್ಟರ್ ಎಂಗ್ಲೆ ಸರಿಯಾದ ಸಲಹೆ ಕೊರ್ಪುಣಂಚಿನ ಟ್ರ್ಯಾಕ್ ತಪ್ಪಂದಿಲ್ಲ ಒಂಜಿ ಮಲ್ಲ ಜಂಕ್ಷನ್ 25 ರೈಲ್ವೆ ಪಟ್ಟ ಇತ್ತನಲ್ಲ ವಾ ಪಟ್ಟೆ ನಮ್ಮ ಸರಿಯಾದ ನಾವು ಊಲ್ಸು ಬಿದ್ದಾರ್ದ ನಾವು ಗುರಿ ಮುಟ್ಟೋಡ ಹಾಗೆ ಸೈಡ್ ಬೋರ್ಡ್ ಅನ್ನ ವೆಂಚ ಬೋರ್ಡ್ ಬಂದು ಸರಿಯಾದ ಸಲಹೆ ಕೊರ್ಪುಣಾರ ಆರು ಮಾಸ್ಟರ್ ಆದಿತ್ಯನಾರ ಅಂಚಾದಾರು ಆರು ಎಂಗಲ್ನ ಉಪಾಧ್ಯಕ್ಷ ಅಂಚನೆ ಒಂಜಿ ಹೊಸ ಜವನಿ ಕಿರಿಯ ಅನುಭವಿ ಬರಲಿ ಅನನುಭವಿ ಬರಲಿ ಎಂಗಲ್ನ ಒರೆ ಲೆಕ್ಕ ಪರಿಶೋಧಕರದು ಸಂಪತ್ ಕುಮಾರ್ ಉಳ್ಳೇರು ಆರೊಂಜಿ ಸರ್ಕಾರಿ ಉದ್ಯೋಗ ಇತ್ತನಲ್ಲ ನೇಕ ಲೆಕ್ಕ ಪರಿಶೋಧಕರಾದ ಸರಿಯಾದ ವ್ಯಕ್ತಿ ಬೋರ್ಡ್ ಬಂದದ ಆರೆ ಎಂಗಳು ರಾಷ್ಟ್ರದ ಪ್ರಮುಖರಾದ ಮಂತ ಅಂಚನೆ ಜೀರ್ಣೋದ್ಧಾರ ಸಮಿತಿ ಮಂತದ ಮಹಿಳಾ ಸಮಿತಿ ಮಂತ ಇನ್ನೇ ಒಂಜಿ ಜನತ ಕೊರತೆ ಕಾಡೊಂದು ಆರ್ನ ಅನುಪತಿಸಿ ಮುಲ್ ತೋಜೊಂದು ಏರೊಂದು ಬಂಡ ಮಹಿಳಾ ಸಮಿತಿದ ಅಧ್ಯಕ್ಷರು ರಮಣಿ ಕೊಂಚಾಡಿ ಆರು ಪ್ರಾಯದಾರ ಅರಿಗೆ ಪುಲ್ಯ ಅಂಡಲ ಆರ್ನ ಪಾದರಸದ ಅಂಚಿನ ಮೂಲು ಬೇಲೆ ಒವೇ ವಿಷಯ ಎಲ್ಲ ಕೊರ್ನಲ್ಲ ಇನ್ನು ಕೋಟೆ ಹತ್ತಾದ್ ಬಿಡ್ಬನಾರು ಮಾತಾಡಲ್ಲ ಕುಸೇಳ್ದ ಇರ್ತದೆ ಮಾತಾಡಲ್ಲ ಸರಿಯಾದ ಕೆಲಸಕ್ಕೂ ಜಬಡವನ ಅಂಚಿನ ವ್ಯಕ್ತಿ ಯಾರನ್ನ ಇನ್ನು ಅನುಪಸ್ಥಿತಿ ಉಂಟು ಅರೆಗೆ ಅವತ್ತಂದ ಇನಿ ನಮ್ಮ ಅಧ್ಯಕ್ಷರು ಟ್ರಸ್ಟ್ ಕಮಿಷನರ್ಗಳು ಮಾತಾಡ ಇತ್ತಿನ ಪೊರ್ತುಡು ಇನಿ ಗ್ರಾಮದ ಗಡಿಪತ್ತಿನಗಳು 4 ಗ್ರಾಮದ 7 ಗ್ರಾಮದ ಅಧಿಕಾರ ಸ್ಥಾನ ಪಡೆಯ 20 ವರ್ಷಗಳ ಚಾಕರಿ ಬಾಮದ ಪಡೆದ ಬೈದಿನ ನಮ್ಮ ರಾಜಬೆಲ್ ಚಾಬೇಟ್ರು ಅಂಜನೆ ಮುಂಡತಾಯಿ ಚಾಬೇಟ್ರು ಅಂಜನೆ ವಾಮಯರು ಅಂಜನೆ ನಮ್ಮ ಗ್ರಾಮದ ಹಿರಿಯರು ನಾರಾಯಣ ಗುರಿಕಾರ್ ಮುಕ್ಲೆ ಮಾತ ಈ ವೇದಿಕೆ ಬರ್ತದೆ ಅಕಲ್ನ ಬೌದ್ಧಿಕ ಚಿಂತನೆ ನಿಕ್ಲೆಗೂ ಕೊರ್ನ ಬಗೆಟ್ ಎಂಕುಲು ಈ ವೇದಿಕೆದ ಪರವಾದ ಇನಿ ನಮ್ಮ ಜೀರ್ಣೋದ್ಧಾರ ರಾಷ್ಟ್ರದ ಪರವಾದ ಅಕ್ಲಿಗೆ ಧನ್ಯವಾದ ಸಮರ್ಪಣೆ ಮಾಡ್ಕೊ ಅವೇ ಪ್ರಕಾರ ಧಾರ್ಮಿಕ ಚಿಂತನೆ ಅಂಚನೆ ಅರೆ ವಾಗ್ಮಿ ಕೃಷ್ಣನ್ನೇ ಅರೆಗಳ ಧನ್ಯವಾದ ನಮ್ಮ ಕೋಶಾಧಿಕಾರಿ ಪ್ರವೀಣ್ ಕುಮಾರ್ ಅರೆ ಧನ್ಯವಾದ ನಮ್ಮ ಹಿರಿಯರಾಯನ ಐತಪ್ಪ ಪೂಜಾರಿ ಅರೆಗಳ ಧನ್ಯವಾದ ಶೇಖರ್ ಕೆರ್ವಾಸೆ ಕಾರ್ಕಳ ಏತಾನು ವರ್ಷ 74 ವರ್ಷ ಅಲ್ಲ ಇಲ್ಲಿ ಜವನೇರ್ ಲೆಕ್ಕ ಬೇಲೆ ಮಾಡ್ಬಾರ ಶೇಖರ್ ಕೆರ್ವಾಸೆ ಅರೆಗಳ ಧನ್ಯವಾದ ಅವೇ ಪ್ರಕಾರ ಮೂಲು ದೈವ ಸಾನ್ನಿಧ್ಯನು ದರ್ಪಣಂಚಿನ ಕೊಡ್ತುಡು ನಮ್ಮ ಇನ್ನು ಬೇತೆ ಬೇತೆ ವಿಂಗಡಣೆ ಮಾಡ್ಪಣಂಚಿನ ಕೊಡ್ತುಡು ಮಾತೆಲ್ಲ ನಮ್ಮ ಕುಟುಂಬದಾಗಲು ಉರಿಯತ್ತು ಒಂಜಿನ ಬಂದದ ಈಗ ಮತ್ತ ಸಹಕಾರ ಕೊಡ್ತೀರಿ ಬೇಲೆ ಮಾಡ್ತೀರಿ ಬರ್ಸ ಇದ್ದಿಲ್ಲ ಈಗ ಬೇಲೆ ಬರ್ಸ ಇದ್ದಿಲ್ಲ ಬರ್ಸೋಡು ಚಡ್ಡಿ ಅದೇ ಬೇಲೆ ಮಾಡ್ತೀರಿ ಅಕ್ಲೆ ಮಾತಾ
ಜೀರ್ಣೋದ್ಧಾರ ಸಮಿತಿ ಪರವಾದ ಧನ್ಯವಾದ. ಅವೇ ಪ್ರಕಾರ ತಾರಕ ಸಸ್ಯಕ ಮುಗುಲ್ನಾಮದ ವಿಶೇಷ ಮುತುವರ್ಜಿ ಮಾತೆರೆಗಳ ನನ್ನ ಪಂಡ ಸುಮಾರು ಬರ್ತಾವು ದಾಯಂದು ಪಂಡ ವೇದಿಕೆ ಇಡಿಪುನಾಗ್ಲೆ ಕೆಲ ಮಲ್ಲ ವೇದಿಕೆ ಜನ ಇದ್ರಂಡ ಅಕ್ಲೆ ಚೀಟಿ ಬರ್ಪುನ ಈತೆ ಗಂಟೆ ಪಾತಿರ್ಲಿ ಧನ್ಯವಾದ ಕೊರ್ಪುನ ಟೈಮ್ ಜಾಯ್ ಬಂಡ ಮೈಕ್ ದ ಕನೆಕ್ಷನ್ ತಪ್ಪೇನು ಧನ್ಯವಾದ ಕೊರಂಜ ಅಂಚ ಮಾತೆರೆಗಳ ಸರ್ವೇರೆಗಳ ಧನ್ಯವಾದ ಕೊರ್ಪೆ ಕೊಡ್ತಾಡ್ರಿ ಒಣ ಸಿಗ್ಬೋಲಿ.